ನಿಲೆ ತತ್ತಿ ಮಾನವೇ ಬಿಲೆದಾಂತೇನೆ ಪೋವೆ ಬಲಪಾಯಿಗೇನು ಮಲ್ಲಯೇ ಓ ಬಾಲೆ ಉಳ್ಳಿತ್ತಾನೆ ಆಯ್ತು. ಅಂದು ದನಿಕ್ಲೆ. ಸನ್ನಿ ಮೀರಿಯರೆ ನಿಕ್ಯಾನ್ ಬರ್ಪೆಂದು. ತಲಿಪುಲೆ ತಲಿಪುಲೆ ತಲಿಪೋಡು ತಲಿಪು. ಮಲ್ಲಾರು ಸೈತ್ಯರ್ನ ತೀರ್ ಪೋಯೇರು. ತೀರ್ಪೋಯೆರು. ದೇವರ ಪಾದ ಸೇರಿ. ದೇವರ ಪಾದ ಸೇರಿಯರು. ಒಂಜಿ ಪಾಪದಯೆ. ನಿಧಾನ ಹೋದರು ಮತ್ತೆ ನಿಧಾನ ಹೋದರು ತೆ. ನಿಧಾನ ಹೊಂದಿದರು. ಒಂಜಿ ಹೊಂದಿದರು ಅಂಚೆ ಎಂಕಲಗತ್ತನ ಪಾಪದ ಸೈತನ ಮರ ಕಟ್ಟಿಯ ಕೊಟ್ಟ ಕಟ್ಟಿಯ. ಸೈತೆವೆ. ಸೈತನಲ್ತು ಸೈತಿ. ಎನ್ನ ಬಾಲೆ ರವಿರಾಜೆ ಎನ್ನ ಬುಡಲ ಮಗರಾಜೆ ಎನ್ನ ಬಾಲೆ ರವಿರಾಜೆ. ಎನ್ನ ಮಗೆ ರೈ ರಾಜೆ. ಏ ರವಿರಾಜೆ? ರೈ ರಾಜೆ. ರವಿರಾಜೆ. ಎಂಚ ಉಲ್ಲೆ ಸುಂದರಿ ಸುಂದರ ರೈ ರಾಜೆ ಎನ್ನ ಮಗೆ. ಪ್ರಕಾಶ್ ಎಂದೇ ಒಂಜಿ ಪುದಾರ್ ಉಪ್ಪಾಡು ಆಯ್ ಪ್ರಕಾಶ ಕೊರ್ಪೆನೆ. ಇಪ್ಪುಜ. ಆಯ್ ಓಲು ಮೂಲೇಡು ಮಾತ ಮಗುರೊಂದು ಉಪ್ಪೆಂದು ಏರೇಗು ಪುದಾರ್ಗ್ ಸರಿಯಾದತ್ತು ಭವಿಷ್ಯಡ ಇಂಚ ಆವೆ ಪನ್ಪಿನ ಒಂಜಿ ಕಲ್ಪನೆಡ್ ದೀಪಿನ ಪುದಾರ್. ಇತ್ತೆ ಎನ್ನ ಪುದಾರ್ ಚೀಂಕ್ರಿ ಚೀಂಕ್ರಿ ಲೆಕ್ಕ. ಚಿಂಗ್ರದ ಲೆಕ್ಕ ಉಳ್ಳಾನ. ಅಜ್ಜಪ್ಪ. ಈ ಪುಂಡಿ ಫೆರ್ಗುಡೆದ ಲೆಕ್ಕ ಉಳ್ಳ. ಬೊಕ್ಕ ಅವು ಏನ ಕಡ್ ಬಂಡೆ ತಂಚನೆ ಕೆಲವು ಜನ ತಪ್ಪುದಾರು ಸುಂದರ ಎಂದು ಪುಂಡು ಆಕಲು ತುಯ್ಯರೆ ಪೊರ್ಲುಪ್ಪುಯರ ಕಣ್ಣು ಪೂ ಇಂಚ ಪಿದಾಯಿ ಪೀಂಕ್ಯಾರ ಅದು ಪುಂಡ ಕಣ್ಣು ಇಂಚ ಪಿದಾಯಿ ದನಿನ ಎದುರುಡು ನಮೊಂಡತೆ ಬೇಲೆ ಅನ್ಪಿಯರಲ್ಲಿ ಉಂತೋ ನೋಡು ದನಿ ಪೋಯ್ ಬುಕ್ಕ ಪಿರವಡ್ದು ಬೇಲೆ ಅನ್ಪು ದಯ ಗೊತ್ತುಂಡೆ ದನಿನ ಎದುರುಡು ನಮ್ಮ ಎಲ್ಲಿಯ ಬೇಲೆ ಅಂತ ದನಿಕ್ ಇಂಬಿಯಾಗ ಈತು ಸಂಬಳನ ತಿಂಗಳು 16,000 ಕೊರಡು ತಂಬಿ ಆಗು. ಅಂಚ. ಅಂಚ ಆಪುಂಡು ಐಕ್ ದನಿನ ಎದುರು ಬೇ ದನಿ ಇತ್ತನ ಇಂಚ ಉಂತೋ ನೋಡು ಅವು ಮರ್ಯಾದೆ ಕೊರ್ಲೆಕ್ಕಲ ಆಪುಂಡು ದನಿನ ಮಂಗೆ ಆಲ್ತಲೆಕ್ಕಲ ಆಪುಂಡು. ಪಟ್ಟದ ಎಗುಲ ನಟ್ಟುನ ಸ್ಥಿತಿ ಬರುಯಾ ನರಮಾನಿ ದೇವೆರು ಪಲ್ಪಿನ ಉಂಡುಂದು ನಂಬುಡುಯಾ ನರಮಾನಿ ಕಾಸು ಮಲ್ಪುನ ಆಸೆನೆಯ ಆ ದೇವೆರಡ ನಟ್ಟೋನುಯಾ. Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades. MG Road, Mangalore. Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಮೋರೆ ಕಪ್ಪಿನ ಭಾವ ಮೊರೆದಗಲದ ಕಿವಿ ಮೋರೆ ಕಪ್ಪಿನ ಭಾವ ಮೊರೆದಗಲದ ಕಿವಿ ಕೋರೆದಡೆಯ ನ್ಯಾರಮ್ಮ ಮೂರು ಕಣ್ಣಿನ ಸುತ ಮುರಿದಿಟ್ಟ ಚಂದ್ರನ ಮೂರು ಕಣ್ಣಿನ ಸುತ ಮುರಿದಿಟ್ಟ ಚಂದ್ರನ ಧೀರದ ಗಣನಾಥರೇ ಅಮ್ಮಯ್ಯ ನಮ್ಮಮ್ಮ ಜಾರದೆ ಉಮಾಮಹೇಶ್ವರಿ ನಿಮ್ಮೊಳಗೆ ಜ್ಞಾರಮ್ಮ ನಮ್ಮಮ್ಮ ಜಾರದೆ ಉಮಾಮಹೇಶ್ವರಿ ನಿಮ್ಮೊಳಗಿಯ ನ್ಯಾರಮ್ಮ ಕಮ್ಮಗೋಲನ ವೈರಿ ಸುತನಾದ ಸೊಳ್ಳಿಲ ಕಮ್ಮಗೋಲನ ವೈರಿ ಸುತನಾದ ಸೊಂಡಿಲ ಹೆಮ್ಮೆಯ ಗಣನಾಥನೇ ಅಮ್ಮಯ್ಯ ನಮ್ಮಮ್ಮ ಜಾರದೆ ಉಮಾಮಹೇಶ್ವರಿ ನಿಮ್ಮೊಳಗಿಗೆ ನ್ಯಾರಮ್ಮ ನಮ್ಮಮ್ಮ ಜಾರದೆ ಉಮಾಮಹೇಶ್ವರಿ ನಿಮ್ಮೊಳಗಿಗೆ ನ್ಯಾರಮ್ಮ ನಿಮ್ಮೊಳಗಿಗೆ ನ್ಯಾರಮ್ಮ ನಿಮ್ಮೊಳಗಿಗೆ ನ್ಯಾರಮ್ಮ. ಪುಟ್ಟಾಯಿ ದೇವೇರು ತೆಟ್ಟುನು ಕೊರೆಯಿರು ಪುಟ್ಟಾಯಿ ದೇವೇರು ತೆಟ್ಟುನು ಕೊರೆಯಿರು ಪಟ್ಟೋದ ಬದುಕು ಬರುವೀರು ಓ ಬಾಲೆ ನಿಟ್ಟೇದ ಕಜ್ಜೋ ತೂವಿರು ನಿಲೆ ತತ್ತಿ ಮಾನವೇ. ಬಿಲೆದಾಂತೇನೆ ಪೋವೆ ನೀಲೆ ತತ್ತಿ ಮಾನವೇ ಬಿಲೆದಾಂತೇನೆ ಪೋವೆ ಬಲಪಾಯಿಗೇನೊನೆ ಮಲ್ಲಾಯೇ ಓ ಬಾಲೆ ತೆಲಿಪಲ್ದಿ ಮಾನಿ ಇಲ್ಯಯೇ ಪುಟ್ಟಾಯಿ ದೇವೇರು ತೆಟ್ಟಿನ ಕೊರೆಯೇರು ಪುಟ್ಟಾಯಿ ದೇವೇರು ತೆಟ್ಟಿನ ಕೊರೆಯೇರು ಪಟ್ಟೋದ ಬದುಕು ಬರುವೇರು ಓ ಬಾಲೆ ನಿಟ್ಟೇದ ಕಜ್ಜೆ ತುವೇರು ಓ ಬಾಲೆ ನಿಟ್ಟೇದ ಕಜ್ಜ ತುವೇರು. ನಮಸ್ಕಾರ. ಎಂಟೆಲ್ಲರಿ? ಹಾ, ತೊಂದರೆ ಮರ. ಎನ್ನ ಬುದಾರು ಚೀಂಕ್ರೆ ಅಂದ್. ಚೀಂಕ್ರಿ. ಚೀಂಕ್ರೆ ಅತ್ ಚೀಂಕ್ರೆ ಮೈಪೂಸುಡಿಗ. ಹಾ? ಚೀಂಕ್ರೆ ಅಂದ್ ಪುದಾರ್. ಚೀಂಕ್ರೆ. ಅಂದ್ ಅಂದ್. ಹಾ. ಬಜ್ಜಿ ಪಾಪದ ಎಂಬೇರೆ ಊರುಡು ಮಾತ. ಪಂಡ ಏರೆಲ್ಲ ನೆರ್ಪು ಜನ. ನೆರ್ಪುನು ಅಂತ ಜಾನ್ ಪಾತೇರ್ನೇನೆ ಕಮ್ಮಿ. ಹಾ. ಅಯ್ಯ ಎಂಚ ಗೊತ್ತುಂಡೆ. ಬಾಯ್ಡ್ ಬಚ್ಚಿರ ಜೈಪುಂಡು. ಅಂಚತ್ತಿ. ಮುಗ? ನಾಲು ಜನತ ಎದುರು ಪಾತೇರೊಡು ನಾಂಡ. ಹಾ. ಐಕ್ಕಲ ಒಂಜಿ ಯೋಗ್ಯತೆ ಅಂದ್ ಬೋಡುಗೆ. ಹಾ. ಆ, ಇದ್ದೆ ಬೋಡು, ಇದ್ದೆ. ಇದ್ದೆ ಬೋಡು. ಹಾ. ಇದ್ದೇನೆ ಇತ್ತಿನ ಯಾವ ಜಿಂಬೇರೆ. ಬುಕ? ಬುಕ್ಕೊಂಜಿ ಚೂರು ನಮ್ಮ ಏತಂದ ಪನ್ಪುನವು ನರಮನೆಯಾಗ ಗೊತ್ತು ಬೋಡು. ಹಾ, ಗೊತ್ತು. ಒಂಜಿ ನರಮನೆಯಾಗ ಪುದಾರ್ ಬರ್ಪುನ ಒಯ್ಟ್ ಮಾತ ಗೊತ್ತುಂಡಿ. ಒಯ್ಟ್. ಎಂದೇ ತುಲೆ ಒಂಜಿ ಕ್ಷೇತ್ರಗೆ ಕ್ಷೇತ್ರ ಅಂದು. ಬುಕ್ಕ ಪಾತ್ರ ಹಾ. ಬುಕ್ಕ ಮಿತ್ರ ಹಾ. ಬುಕ್ಕ ಕಲತ್ರ ಅಂದ್. ಆಹಾ. ತೆರಿನಾಕಲು ಬಣ್ಣ ಅಂದಪ್ಪ. ಕ್ಷೇತ್ರ ಬಂಡ ಇಂಚ ಎಂಚ? ನಮ್ಮ ಇತ್ತಿನ ಜಾಗವ ಒಂದು ನಮ್ಮ ತೆರಿಯುನು. ಅಂದು. ಐದು ಬುಕ್ಕ ಪಾತ್ರ ಹ್ಮ್. ನಮ್ಮ ಏಸ ಎಂಚಿನ ಐನು ತೆರಿಯುನು. ಹಾ. ಏಸ ಬಂಡ ಗೊತ್ತ ಆಟ ದೇಶ. ಆಟ ದೇಶ ತನ್ನ ಬುಕ್ಕ? ನಮ್ಮ ಏಸನ್ ಬಂಡ ನರಮ್ಮಣಿ ಪನ್ಪುನ ಒಂಜಿ ಏಸನೆ. ಹಾ. ಈರ್ ತೂಲೆಗೆ ಹಾ. ನರಮ್ಮಣಿಯರು ಎದುರು ತಿಲಕ ಉಳ ಹಿಡ್ದು ಒರಿಲ ಇಪ್ಪುಜೆ. ಇಪ್ಪುಜೆ, ಇಪ್ಪುಜೆ. ಆ ಮನಸ್ಸು ಬೇತೇನೆ ಅಂದು. ಎದುರುಡ್ದು ಬೇತೇನೆ. ಹಾ. ಅಂಚಾದೆ ಹಾ. ಆ ಒಂಜಿ ಅವು ಪಾತ್ರ ಆಯನ ಆಯೆ ಎಂಚಿನ ಪನ್ಪುನವು ತೆರಿಯೋನು. ಅಂದ, ಅಂದ. ಬುಕ್ಕೊಂಜಿ ಮಿತ್ರ. ಹಾ. ಮಿತ್ರ ಅಂಡ ಒಟ್ಟುಗು ಸೇರುನ ಜನಕ್ಕುಳು ಎಂಚ ಅಂದ್ ಪುಣೆ. ಅಂದ, ಅಂದ. ಐದು ಬುಕ್ಕೊಂಜಿ ಕಲತ್ರ ಪಂಡ ಮಾತ ಊರುಡು ಮಾತ ಒಟ್ಟುಗು ನಮ್ಮ ವ್ಯವಹಾರ ಮಲ್ತೊಂದು ಪೋನ್ ಮಾತಪ್ಪು ಜನ ಅಂದ, ಅಂದ. ಅವು ಎಂಚ ಅಂದ್ ಹಾ. ಒಟ್ಟುಗು ಸೇರ್ನ ಒಂಜಿ ನರಮಾನ್ಯನ ಜೀವನ ಉಂಡಾಪು ನನ್ನ. ಅಂದಪ್ಪ. ಅಂಚಾದು ಯಾನು ದೇಬೇರ್ನ ಜಪನ್ ಪೆನ್ನ ಯಾನು ಏತು ನನ್ಪುನ ಯಾನು ತೆರಿಯೊಂದೆ. ಅಂದಪ್ಪ. ಬುಕ್ಕಾಕುಲು ಒಂದು ಯಾನ್ ಅವು ಮಲ್ಪುವೆ ಯಾನೊಂದು ಮಲ್ಪುವೆ ಯಾನ್ ಅಂಚ ಅಲ್ಪೆ ಇಂಚ ಅಲ್ಪೆ ಅವು ನಮ್ಮ ಪನ್ನಗನಿಗೆ ಎದುರ್ದಾಗ ಗೊತ್ತಾಪುಂಗಿ. ಅಂದಪ್ಪ. ಕೆಲವು ಮಾತ ಪಾತೇರ್ನ ತೋಡು ಬೇರೆ ಆಯ್ತು. ಯಾನ್ ಆನೆಗೆ ಅಡ್ಡಗಡಪ್ಪೆ ಕುದುರೆಗೆ ನೀಟಗಡಪ್ಪೆ ಅಂದ್. ಪಜ್ಜಿ ಅಂಬಿದ ಕಡಪ್ಪಲ ಅವಳ ನಮ್ಮ ಅಂದುಲ ನಮ್ಮ. ನಮ್ಮ ಅಂದ್. ಹಾ, ಇಲ್ಲ. ಅಪ್ಪ, ಆಯ್ ಪನ್ನಗ ಗೊತ್ತಾಪುಜ ಜನಕ್ಕುಲೆಗಿ. ಅಂದಪ್ಪ. ಬುಕ್ಕ ಇತ್ತೆ ಈರ್ ಮಾತ ಎಡ್ಡೆ ಪದ ಮಾತ ಪನ್ಪಾರ್ ಬೇರೆ ಯಾನ್ ಮಾತ ತೂವೊಂದು ಕೇನೊಂದು ಉಪ್ಪೆ ಈರುತ್ತೆ ಪೋದು ಎಲ್ಲಂಜಿ ಅಲ್ಪ ಒಂಜಿ ಪೇಂಟೆಡ್ ಉಂತೊಂದು ಯಾನ್ ಮುರನಿ ಒಂಜಿ ಅಲ್ಪ ಒಂಜಿ ಪದ ಪಣ್ಣಾಗ ಎಂಕ್ ಒಂಜಿ ಬತ್ತದ 5,000 ಕೊರ್ತೇರ್ನೇರ್ಲ ಪಂಡ ನಂಬುಯೇರಿ. ಹಾ. ದಯ ಪಂಡ ಆ ಯೋಗ್ಯತೆ ಉಂಡು ಇರೆಗೆ. ಹಾ. ಇಂದು ದಾಲ ಗೊತ್ತುದೆನ್ನ ಪೋದು ಆಯಗ ಸರಿಟ್ ಒಂಜಿ ಸುತಿಕ್ ಸೇರ ಪುಜಿ ಸೊರನು ಆಯ ಪೋದು ಯಾನ ಸವ್ಯ ಸಾಚಿ ಯಾನ ಅಂಚ ಮಲ್ಪುವೆ ಯಾನ ಆಯಾಡ್ದಲ ಎಡ್ಡೆ ಮಲ್ಪುವೆ ಯಾನ ಇಂಬಿಯಡ್ದಲ ಎಡ್ಡೆ ಮಲ್ಪುವೆ ಅಂಡ ಐನು ತೂಪುನ ಆಲೋಚನೆ ಅಲ್ಪಿದ್ದಾನೆ. ಹಾ. ಇಂಬಿಯ ಏತು ಮಲ್ಪುವೆ ಇಂಬೆ ನಾನೇ ಬರೆಂಚಂದ್ ಅತ ಜನಕ್ಕಲು ಲೆಕ್ಕ ಮಾಡಿದ್ದೀರಾ? ಆ, ಅಂಚ ಐನು ನಮ್ಮ ಪನ್ಪುನತ್ತು. ಅಂದಪ್ಪ. ಬುಕ್ಕ ನಮ್ಮ ಎಣ್ಣ ಕಡ್ಡಿಯೋಡು ಏತು ನೀರು ಬತ್ತುಂಡು ಎಂಕ್ ಗೊತ್ತುದ್ಯಾ ಅದು. ತೂಯಿನಾಗ ಗೊತ್ತಾಪುಜ. ಅಂದಪ್ಪ. ಯಾನಿಡಿ ಕಡಲ್ದ ನೀರ್ನ ಎಣ್ಣ ಕಡ್ಡಿಯೋಡು ಕೊಂಡೋಯ್ದಂಡ ನಮ್ಗುನ ಮಂಗೇನ ಎಂಚವು? ಬೇರೆ ಹಾ. ತುಂಬೊಂಜಿ ಕಾಲತ್ತುಂಡು. ಹಾ. ಎಂಚಿನ ಬಣ್ಣಗಳ ಅಂದು ಅಂದು ಅನ್ಪುನವು. ಹಾ. ಆಹಾ ಇತ್ತೆ ಅಂದಿಂದ ಬಣ್ಣಗ 10 ಜನ ಹತ್ತಂದು ಮನೆ ಐನು ಸಾಬೀತು ಮಲ್ಪೆರ ಪಿದಾಡ್ ಬೇರು. ಅಂದಪ್ಪ. ಅಂಚ ಬುಕ್ಕೊಂಜಿ ಅಣ್ಣ ಓ. ನಮನು ಪುಟ್ಟಾಯಿನ ದೇಬೇರು ಹ್ಮ್. ಇಂಬಿಯಾಗ ಈತಿಂದೆ ಪನ್ಪುನವು ಅನೆಟ್ಟು ಬರೆದು ಪೇರು. ಅಂದ, ಅಂದ. ಅವು ತತ್ತದು ವಾ ಕಾರಣಗುಲ ಪೋವನ್ನನ್ನ. ಅವಿ. ಈರೆಗೊಂಜಿ ಜರಿದು ಬುರ್ದು ಸೈತಿನ ಕತೆ ಗೊತ್ತುಂಡ? ಜಾರಿದು ಬುರ್ದು ಸೈತಿನವು. ಅವು ಇಂಚಿನ ಮಾಡಿ. ಆ, ಅವು ಗೊತ್ತುಂಡೆ ಎಂದೇ ಹಾ. ಒರಿಯನ ಜಾತಕ ಕೊನದು ತೋಜೆಯರಿಗೆ ಅನ್ನೆರ್ಡ. ಹ್ಮ್. ಇಂದು ಐಟೆತ್ತಿನಾರು ಪಂಡೇರು ಜಾಗೃತಿ ಅಲ್ಪುಂಬಿಯ ಬರ್ಪಿ ಅವರೋಡು ಈ ಜರಿದು ಬುರ್ದು ಸೈಪ ಅಂದ್. ಹಾ. ಜರಿದು ಬುರ್ದು ಸೈಪ ಅಂದ್ ಬನ್ನಾರು. ಅಂದಪ್ಪ. ಬೇಗ ಪೋಡಿಗ್ಯಾಂಡ್ ಬರೆ ಜರಿದು ಬುರ್ದು ಅನ್ ಸೈಪೇನ್. ಅವಿ. ಓ ಏನ್ ಬಿಯನ್ ಕೊನದು ಪೆಟ್ಟಿಯದೊಲ್ಲ ಇಡು ಕುಲ್ಲ ಇರಿಗೆ ಮಲ್ಲ ಪೆಟ್ಟಿಯ ಮಲ್ತದು ಕರ್ಬದ ಪೆಟ್ಟಿಯ ಮಲ್ತದು ಐತವುಲ ಕುಲ್ಲ ಇಡು. ರಚ್ಚಣೆ. ಆ ರಚ್ಚನೆ ಹಾ. ಜರಿದು ಉರಿಯರಲ್ಲಿ ತಾ ಹಾ. ನುಪ್ಪುನು ಮಾತ ಬಟ್ಟಾಲ್ಡು ಕೊನದು ಬೇಗ ಉಲಾಯಿ ಕೊರ್ಪುನು ಹಾ. ಇಂಬಿಯ ಉಣ್ಪುನು ಅಂಚ ಬೇರು ಅನ್ನೇರು ಪನ್ನ ದಿನ ಬತ್ತು ನಿಂಚಿನ ದಿನ ತಾನಿ ಜಾರಿದ್ದು ಬುರ್ದು ಸೈಪೇನು ಇಂಗೆ ಒಂಜಿ ಬರಿ ಹಿಡ್ದು ನುಪ್ಪು ದಿಂಜ ಬಟ್ಟಾಲ್ಡು ಪಾಡ್ದಿರು ಬರಿ ಹಿಡ್ದು ಉಣ್ಣೊಂದುಲ್ಲೆ ಈ ನುಪ್ಪು ಒಂಜಿ ಬುಡಿಯಡ್ದು ಉಣ್ಣಗ ಒಂಜಿ ಬುಡಿಯಟ್ಟು ಬರೆತ್ತ ಲೆಕ್ಕನೆ ಆಪುನೆ ತೂತಾರ ಅಂಚ ಒಂಜಿ ಬುಡಿಯಟ್ಟು ಉಣ್ಣೊಂದು ಪುನಗ ಕೈತ ತಟ್ಟಿಗೆ ಕುಡೊಂಜಿ ಬುಡಿಯಡ್ದು ನುಪ್ಪು ಜಾರಿದ್ದು ಬುರ್ದು ಸೈತೆ ಪೋಯೆಗೆ ಅಂಚ ಬುಕ್ಕ ನೆವನ ಅನ್ಪುನ ಮರನೊಗು ಮಾತ್ರ ಎತ್ತಣ್ಣ ಅವು ಕತೆ ಹೊತ್ತು ನೀರು ಒಂಜಿ ದಿನ ಯಮೇಲೆ ಚಿತ್ರ ಹೋಗ್ತಿಲ್ಲ ಅವ್ರು ಎಲ್ಲಿ ಹೋಯ್ತೊಂದು ಅರಿಯೋದು ಪೋಯಿರಿಗೆ ಒಂಜಿ ಜನ ಹೋಯ್ತು ಅನ್ನಾಗ ಈ ಜನ ಮಾಡಿಡುಕುಲು ಒಂದು ಮುಲಿ ಮೇತು ಒಂದು ಬೇತೊಂದು ಉಂಡು ಮಾಡಿಗೆ ಮುಲಿ ಪಾಟ್ನತಿ ಮುಲಿ ಪಾಟ್ನಾಗ ಅಂಬೇರು ಪೋಯರ್ ಮಿತ್ತು ಪೋದು ಚಿತ್ರ ತಡಂಡೇರಿಗೆ ಯಮೆ ಒಯ್ಪು ಒಂದು ಪೋಯೇ ಒಯ್ತಿ ಬೇರೆ ಪರ್ಚ ಮಾಡುದಿ ಓ ಬುಡೆ ದಿನ ಬೊಬ್ಬೆನೇ ಬೊಬ್ಬೆಗೆ ಓ ದೇವರೇ ಎನ್ನ ಕಂಡನಿ ಕಾರಣದ್ಯಂದೆ ಸೈತು ಪೋಯರೆ ಕಾರಣದ್ಯಂದೆ ಸೈತು ಪೋಯರೆ ಯಮಕ್ಕ ಕೊನೊಪ್ಪುನಾಗ ಒಂಜಿ ಕಾರಣಲ ಇಜ್ಜಂದೆ ಪೋಂಡತ್ತ ಎನ್ನ ಕಂಡನಿ ಸೈತಿ ರಾತ್ ಬರ್ತುಗು ಯಮಕ್ಕು ತೂ ಒಂದು ಮಂಡೆ ಚಾಲು ಎಂಕ ಅಪವಾದ ಆತುಂಡತ್ತ ಕಾರಣದ್ಯಂದೆ ಕೊನೆಯಿಂದ ಬೇಡ ಚಿತ್ರಪ್ತಡಂಡಿಗೆ ಬುಡು ಮಗ ಯಾನಿ ಬುಡಿಯೇ ಕುಡ ಬದುಕಂಡತ್ತ ಜನ ಖುಷಿ ಅನ್ಬಳಿ ಕೂಲೆ ಕುಡ ಮುಲಿ ಬಾಡ್ದು ಪತ್ತರನಿಗೆ ತಿಂಡಿ ನೇರು ಜತ್ತಿ ಜತ್ತೇರ ತಿಂಡಿ ತಿಂದದ ಬೇರೆ ಕೇರ್ಪುಡೆ ಕುಡ ಮಾಡುಗ ಮಿತಾರ್ನಾಗ ಯಮದೇರ ಪತೊಂಡೊಂದಿರು ಯಮೇರು ಬೇ ಚಿತ್ರಪ್ತೆ ಒಯ್ತು ಮಾಡಿ ಕೇರ್ಪುದ ಗಂಟು ಪೊಳಿದ ಬೇರೆ ತಿರ್ತು ಬುರ್ತು ಸೈತೇ ಪೋಯರ್ಗೆ ಅಪ್ಪಗ ಪಂಜೋ ಬುಲ್ಪೆರಸನ್ ಓ ದೇವರೇ ಎನ್ನ ಕಂಡನಿ ಕೇರ್ಪುದ ಗಂಟು ಪೊಳಿದು ಬುರ್ತು ಸೈತೇರ ತಾವೋ ದಾಯ್ತಾ ಸೈಯರೆ ಆರನ ಬುಕ್ಕ ನರಮನಿ ನುಪ್ಪು ದೊಂಡೆಡ್ ತಿಕ್ಕದ ಸೈತ ನಕಲು ಇಜ್ಜೇರ ನೀರು ಬರ್ನಾಗ ನೀರ್ ದೊಂಡೆಡ್ ತಿಕ್ಕದ ಸೈತ ನಕಲು ಇಜ್ಜೇರ ಗಾಡಿ ದಡಿಕ್ ಬುರ್ದು ಸೈತ ನಕಲು ಇಜ್ಜೇರ ತನ್ನಾತೆಗೆ ಉಂತಾಯಿನ ಗಾಡಿ ಜಾರೊಂಪೋದ ಅಡಿಕ್ ಬುರ್ದು ಸೈತ ನಕ್ ಕಾರಣ ಬೇರೆ ಅಂಚ ಪಂಡ್ ಐಕ್ ಬೋಡದುಂಡತಿ ನಮ್ಮ ನಮ್ಮ ಏತನ್ನು ಪನ್ಪುನೇನು ನಮ್ಮ ತೆರಿಂಡ ಪ್ರಪಂಚೋಡು ಲಡಾಯಿ ಗಲಾಟೆಂದು ಸಾಧ್ಯನೇ ದ್ಯಾಯರೆ ಯಾನ್ ಎನ್ನ ಬೇಲೆ ಬಜ್ಜಿ ಪುಸ್ಕು ಬೇಲೆ ಬೇರೆ ಜೋಡು ಬೊಲ್ಲು ಜೋಡು ಕಟ್ಟುನ ಜೋಡು ಜೋಡು ಕಾರದ ಪಾದೊತ್ತು ಪಾದೊತ್ತು ಕಟ್ಟುನ ಕಟ್ಟುನ ಅಂಡ ರಡ್ಡೇನು ಒಟ್ಟು ಮಲ್ತು ಕಟ್ಟುನ ದತ್ತು ಆಯನ ಕಾರ್ದ ಅಲ್ತೋಗು ದೆತ್ತದು ಚರ್ಮವನ್ನು ತುಂಡು ಮಲ್ತು ಮೂರ್ತು ಕಟ್ಟುದು ಕೊರ್ಪು ಅವಲೊಂಜಿ ಬೇಲೆನೆ ತಮರಯ ಬೇಲೆ ನನ್ಪುನ ಪ್ರತಿಯೊಂಜಿಲ ಬೇಲೆನೆತ್ತಿ ಮಲ್ಪುನ ನನ್ನೊಂಜಿ ಇಸೆ ಗೊತ್ತು ನನ್ನ ಏಪಲ ನಮ್ಮ ನಮ್ಮನು ಏರು ಕೈ ಬತ್ತು ಬೇರೆ ಏರು ಬುಡ್ಪೇರು ಗೊತ್ತುಜ್ಜಿ ಸಂಬಂಧದ ಅಕ್ಕಲು ಮುಕ್ಕುಲು ತೇರಿನಕಲು ಬಣ್ಣ ಕತೆ ಗೊತ್ತು ಏನೆಲ್ಲ ಓದಿದೆ ಅವರಿವರು ಬಾಂಧವರು ಇಷ್ಟರಿಯರಂತೆ ಆರಿದ್ದರೆ ನಿನ್ನ ತಲೆಗೆನ್ನ ಕೈಯು ನಮ್ಮ ಆ ಬುಡೆದ್ದಿ ಜೋಕುಳು ಅಪ್ಪೆ ಅಮ್ಮೆ ಬರಿತೆಲ್ಲದಯೆ ಆರು ಬೇರು ಅಭಿಮಾನಿ ಏರ್ಲ ಜನ ಕಡೇಕ್ ನಮ್ಮ ತರಕ್ ನಮ್ಮ ಕೈ ಎಡ್ಡೆ ಮಲ್ತನ ಮಾತ್ರ ನಮ್ಮ ಪಿರೌಡೆ ಬರ್ಪುಣೆ I ದಯ ಬಂಡೆ ಅನ್ಮಂಡ ಅಪಗ ನಮ್ಮನು ಏರು ಕೈಪತ್ತು ಜಿಲ್ಲ ನಮ್ಮ ಮಲ್ಪುನ ಬೇಲೆ ನಿಷ್ಠೆಡ್ ಮಲ್ತನ ಬೇಲೆ ಕೈ ಬಿಡಂದು ನಿಜವಾದಲ ಅವು ನೂದಕ್ಕೆ ನೂದು ಪನ್ನಾಯೆ ಆರ ಅವು ಮಾತ್ರ ಕೆಲವು ಈ ಗಾದೆಲ್ ಉಳ್ಳತೆಂಬೇರೆ ವೇದ ಸುಳ್ಳಾಂಡಲ್ಲ ಗಾದೆ ಸುಳ್ಳ ಒಂದು ಅನುಭವದ ಪಾತ್ರ ತೆರಿನಕ್ಲು ಮಾತ ಅವು ಅನುಭವಿಸೇನೇನು ಬರೆತ್ತನತ್ತ ಅಂಚ ಇತ್ತೆ ಬೇಲೆ ಒವ್ವಾಂಡ ಮಲ್ಪುನ ಬೇಲೆ ಎಡ್ಡೆಡ್ ಮಲ್ತನ ಒವ್ಲ ಓ ಬಾಲೆ ಓ ಬಾಲೆ ಅವು ಬಾಲೆ ಓ ಬೇಲೆ ವನ್ನತ್ತು ಬಾಲೆ ಎತ್ತನೇನು ಆ ಎಂಕ್ ಒಂಚೂರು ಪ್ರಾಯ ಇಕ್ಕ ಮದಿಮೆ ನಿನ್ನ ಅಂಚ ಒಂದು ಆಲತ್ತೆ ಬುಡೆದ್ದಿ ಪೋಯಲು ಅಪ್ಪ ಇರು ಉರಿನಾಡೆ ಉಪ್ಪು ಇಪ್ಪುನತ್ತ ಬುಡೆದ್ದಿ ಪೋಯಲ್ ನಂಡ ಅಪ್ಪೆಲ್ಲಡೆ ಪೋಯಲ್ ದತ್ತು ತೀರ್ ಪೋಯಲ್ ಬೇಜಾರಾಪುನು ಬೇರೆ ಅಂಡ ಇತ್ತನಾತ್ ಸಮಯ ಒಟ್ಟು ಗೊತ್ತಲ್ಲ ಆ ನೆನೆಪುಡು ಸೈತನೇಟ ಕರಿಕ ಅಂದ್ ಬಾರಿ ಎಡ್ಡೆ ಪುಂಜೋಲಾಲ್ ಎಡ್ಡೆ ನಕ್ಲಿಗೆ ಕಾಲತ್ತು ಬೇರೆ ಒರೊರ ತೂನಗ ಆಪುಂಡು ಅಯ್ಯ ನಾನು ಬುಡ್ದು ಒಪ್ಪುನೆಕ್ ಯಾನೆ ಪೋತುನ ಆಲನ್ಲ ಇತ್ತುದುಂಡ ಅಂತ ಅಂಚ ಅಂಚಂದು ಪೋಪುನ ಕಾಲೋಡಿ ಎಂಕೊಂಜಿ ಬಾಲೆ ನಿನ್ನ ಕೈಕು ಕೊರ್ದು ಪೋಯಲ್ ಇಂದೇ ಅಲ್ಪ ತುಲಿಗೆ ಒಂಜಿ ಒಂಜಿ ಮಂಡೆ ಮಾತ್ರ ತೋಜ್ಜ ಅಲ್ಪ ಮಣ್ಣಿಡು ಬುಡಿಯರ್ನ ಮಗ್ಗಿ ಎನ್ನ ಅಂಚ ಬೊಕ ಅಂದೆ ಮಣ್ಣಿಡು ಪುಡೇರೋಡು ಜೋಕುಳು ಮಣ್ಣಿಡು ಮಣ್ಣಿಡು ಪುಡೇರೋಡು ಅಂದಪ್ಪ ಎಲ್ಲಿ ಎಪ್ಪುನಾಗ ಮಣ್ಣಿಡು ಪುಡೇರನ ಮಲ್ಲಾಯಿ ಬುಕ್ಕ ಕಾಸಿಡು ಪುಡೇರು ಬಾ ಎಲ್ಯಪ್ಪನಗ ಕಾಸುಡೆ ಬುಡೇರ್ನ ಮಲ್ಲೈ ಬುಕಲ್ಪ ನೇತ್ರತಿದಲ್ಪ ಬೋದು ಪ್ರಕೃತಿ ಚಿಕಿತ್ಸೆ ಮಣ್ಣುಡು ಬುಡೇರು ಅಂಚ ಆ ಐಕ್ ಮಣ್ಣುಡು ಸತ್ವಲು ಉಲ್ಲತೆ ಅಂಚ ಜೋಕುಲು ಗೊಬ್ಬ ಗೊಬ್ಬುನ ಮಾತ್ರ ಜೋಕುಲು ಉಸಾರಾಪನೆ ಕೈಕಾರ್ ಮಾತ ಕೆಲವುದ ತೂತಾರ ಈತೆಲ್ಲ ಜೋಕುಲು ತಂದು ಬೋದು ಒಲ್ಪ ಅಪ್ಪೆಮ್ಮೆ ಬೇಲೆ ಒಪ್ಪನೆ ಜೋಕುಲು ಬುಡ್ದು ಅರ್ಪು ಆವು ಜೋಕುಲು ಮಾತ ಸಾಧಾರಣ ಒಂಜಿ 10 ವರ್ಷ ಅನಗ ಒಂಜಿ 30 ವರ್ಷ ದಕ್ಕಲೆ ಕಪ್ಪುಂಡು ಬಂಜಿ ಮಾತ ಇಂಚ ತಿಂದು ತಿಂದು ಎನ್ನ ಬಾಳೆ ತುಲಿ ಆಗಿತ್ತ ಅವನ್ ಬತ್ತಂಡು ರಡ್ಡು 4 ವರ್ಷ ಅವನ್ ಬತ್ತಂಡು ಅಂದಂದು ಅವು ಇತ್ತೆ ತೂನಗಲ ಆಜಿಂಗೊಲ್ದ ಬಾಳೆದ ಲೆಕ್ಕೊಂಡು ಅಂಚ ಆಯ್ಕ ಅಂಕನೇರು ಶುರು ಅಂತೀನಿ ಒಂಜಾರೆ ವರ್ಷ ಅವಕ್ಕೆ ಎಲ್ಲಿ ಎಪ್ಪನಾಗ ಮತ್ತೆ ಬೋರ್ಡ್ ಐನ ಮತ್ತೆ ತಿಕ್ಕು ಜಾತಿ ಅಪ್ಪೆಲ್ಲ ತೀರ್ಕೊಂಡತಿ ಅಂಚ ಇತ್ತೇನೊಂಜಿ ದನಿಕ್ಕುಲ್ ಒಂಜಿ ಮಲ್ಲ ಮಲ್ಲಕ್ಕುಲ್ ಮತ್ತೆ ಜೋಡು ಮತ್ತ ಕಟ್ಟ ಕಟ್ಟೇರೆ ಕೊರ್ತೀರಿ ಹೊರತ ಬೇಲೆ ಮತ್ತ ಆದು ಬುಳ್ಪುದೊಂಜಿ ರಡ್ಡದ ಗಂಜಿ ಉಂಡುದು ಬತ್ತದು ಕುಲ್ಲುದು ಪಾತೇರ್ನೆ ಮುಖದ ಆಯ್ತ ಅಲ್ಪನೆ ಬೇರೆ ಸುರಗಿರಿ ಸೋದರೆ ಬಲ್ಲ ಬುಡ್ದು ಸಂಕರೆ ಸರ ಸರ ಬರುವಿರು ಬಿಸಿಡನೆಗೆ ಮಿರ ಮಿರ ಮಿಲ್ಕುನ ಪೊಸ ತೊರುದೇ ಕಿಡು ಮಿರ ಮಿರ ಮಿಲ್ಕುನ ಪೊಸ ತೊರುದೇ ಕಿಡು ತೆರಿಪದು ಮಲ್ಲಾದಿಗೆ ನೌಳು ಸುರಗಿರಿ ಸುಂದರೆ ಬಲ್ಲ ಬುದ್ಧ ಸಂಕರೆ ಸರ ಸರ ಬರುವಿರು ಬಿಸಿಡನೆ. ಇಂಚ ಪೂಲಿ ಬತ್ತನದಿಲ್ಲ ಅನ್ಪಾರ ಇಂಚ ಪೂಲಿ ಅಂಚಿ ಪೂಲಿ ಅವ ಜೋಕು ಮಾತ ಗೊಬ್ಬೊಂದುಲ್ಲ ಕಲ್ಲು ದಕ್ಕಿ ಅಂಡಲ ದಕ್ಕಿ ಎತ್ತ ಕೆಲವು ಬಿತ್ತು ಕಟ್ಟಿನ ಜೋಕು ಅಂಚು ಪೂಲಿ ಬಲ್ಲೆದಂಚಿ ಬರಿಯ ಪೂಲಿ ಅವ ಬತ್ತನಂದು ಪಂಡಿನಿ ದಾದೇನ್ ತವೇ ನಿನ್ನ ನಮಸ್ಕಾರ ಎಂಕ್ ಬತ್ತನಂದು ಬೊಕ ಚೆಂಬು ಆತೊಂದು ಚೆಂಬು ಬತ್ತೊಂದು ಪಂಡ ಒಂದು ದಂಡ ತೀರ್ಥ ಅಂದು ಒಂದು ಏಪಲ್ ಎನ್ನ ಕೈಟುಪ್ಪುಂಡು ದಂಡ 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 ತೀರ್ಥ ದಂಡ ಪನ್ಪಿನ ಆ ಕೆರೆಟ್ಟು ಬತ್ತನ ತೀರ್ಥನಿ ಆನ್ ಏಪಲ್ ಎನ್ನ ಕೈಟು ಬತ್ತೊಂದು ಬಾರಿ ಬೊಂಡತ್ತಿ ಏರ್ಲೊಂಜಿ ದಂಡ ತೀರ್ಥ ಅಂದವು ಅವು ದಾಯಿ ಗೊತ್ತುಂಡ ಕೆಲವು ಎಂಕ್ಲು ಸಮಾಜೋಡು ಮಿತ್ತ ಮಟ್ಟೋಡು ಇತ್ತಿನಾಕ ಕೆಲವು ತೀರ್ಥ ಮಟ್ಟೋಡು ಇತ್ತಿನಾಕಲು ಎಂಕ್ಲ ವ್ಯವಹಾರ ಮಲ್ಪುನಾಗ ಎಂಕ್ಲ ಪಾತೆರ್ನಾಗ ಮಾತ ಭ್ರಷ್ಟಾಪಿನಿ ಉಂಡು ಭ್ರಷ್ಟಾಪಿನಿ ಭ್ರಷ್ಟ ಆಪುಣಿ ಇಂದು ಪಂಡ ಮೈಲಿಗೆ ಆಪುಣು ಒಂದು ಅರ್ಥ. ఆయన ಪಾತೆರ್ ದಾಯಿ ಬೊಕ್ಕ ಪ್ರೋಕ್ಷಣೆ ఆయన ಬಾಯಿರ್ದೆ ಪ್ರೋಕ್ಷಣೆ ಒಂದುಂಡೆಕ್ಕಿದಲ್ಲ ಪೋಪ ಅಂದು ಕೂಲಿ ಎದುರಾದ ಅಂತ ಜೋಡ ತಾನೇ ಎಡ್ಡೆ ಅಣ್ಣ ಎಂಚಲ್ಲ ಉಲ್ಲೆ ಅಣ್ಣ ಹುಷಾರುಲ್ಲೆ ಇನಿ ಹುಷಾರುಲ್ಲೆ ಕುಲ್ಲುಲ್ಲೆ ಅಂಚ ಆರ್ಕೇನ್ ಎಂಚೊಲ್ಲ ಅಂದ್ ಇನಿ ಹುಷಾರುಲ್ಲೆ ಅಂದ್ ಎಲ್ಲದ ಕೋಟೆ ಸೌಖ್ಯ ಎಲ್ಲೆ ಪಣಿಯರ ಅಪ್ಪುಜಿ ಅವನು ಇನ್ನೊಂದತ್ತು ಏರ್ನಲ ಆತಿ ಇನಿ ಇತ್ತೆ ಅಂದ್ ಮಾತ್ರ ಒಪ್ಪುಣು ಇನಿ ಲಜ್ಜಿಯ ಇತ್ತೆ ಮಾತ್ರ ಒಪ್ಪುಣು ಕೋಟೆ ಪನ್ಪುನ ಸತ್ಯ ಅಣ್ಣ ಇನಿ ಪನ್ಪುನವು ಎಂಚಿನವು ಎಂಚಿನವು ಇತ್ತೆದ ನಮ್ಮವು ಎಲ್ಲೇ ಪನ್ಪುನವು ನಂಬಿಕೆ ಅಂಚ ಎಂಚ ಸಂಸಾರ ಮಾತ ಎಂಚ ಉಂಡ್ಯಾ ನಿನ್ನ ಸಂಸಾರ ಉಂಡಣ್ಣ ಅಂದ ನಾಲ್ ಕಬೆಲ ಒಂಜಿ ಮಾಡುಲ ಅಂದ ಆತಿ ಈ ಜೋಪಡಿ ರುಪ್ಪುಣೆ ಆಯ್ತ ಅಂದಿ ಎಂಜಿನ ಇನ್ನ ಚರ್ಮ ಕುಟ್ಟಿರಣ ಅಂದು ಬೇಲೆ ಮಾತ ಉಂಡುಡ ಬೇಲೆ ಉಂಡಣ್ಣ ಸುಮಾರು ಉಂಡು ಯಾನಂದತ್ತು ಎನ್ನ ಅಮ್ಮೇರ್ಲ ಸತ್ ಇದೇಗೆ ಬತ್ತದ ಯಾರನ್ನ ಪಾದರಕ್ಷೇನ ಮಾತ ನಿನ್ನ ಅಮ್ಮೇರ್ನ ಕೈಟ್ ಫುಲ್ಲ ಒಂದಿತ್ತಿನಾರು ಅಂದು ಆಯ್ ಪೋಯಿನೆತ್ತೆ ಅಯ್ಯೋ ಎನ್ನ ಅಮ್ಮೇರೆಗಳ ಬಾರಿ ಬೇಜಾರಾತನ ಪೋಯಿನೆತ್ತೆ ಅತ್ತೆ ಎನ್ನ ಅಮ್ಮೇರ್ಲ ಹೋಗ್ತೀನಿ ಹೋಗ್ತೀನಿ ಒಟ್ಟಿಗೆ ಅತ್ತೆ ಆರು ಸೋಮವಾರ ಹೋಯ್ನಿ ಬೇರೆ ಅಂಗಾರೆ ಹೋಯ್ನಿ ಅತ್ತ ಅಂಚ ಈರ್ನ ತೀರ್ ಪೋಯಿನೆತ್ತೆ ನಿನ್ನ ಅಮ್ಮೇರ್ ಸಹಿತ ಹೋಯ್ನ ಅಂದು ರಡ್ಲ ಪೋಯಿನೆತ್ತೆ ಅತ್ತೆ ಆಂಡಲ ಈರ್ ಪಣ್ಣಗ ಆಯೆ ಪೋಯಿನ ಅನ್ನಗ ಈರ್ನ ಅಮ್ಮೇರ್ ಪಿದ ಇರ್ಗು ಹೋಯ್ಲೆ ವಿದೇ ಪೋಯಿನ ವಿದೇ ಪಿರ ಬರಂದಿನ ಹೊರಗು ಹೋತೆ ಆಯ್ತ ಗೊತ್ತು ನನ್ನ ಮಲ್ಲಕ್ಲಿಗ್ಲ ಪಾಪದ ಇಪ್ಪುನ ಎತ್ತ ಸೇವ್ ಮಲ್ಲಕ್ಲು ಬಂಡ ಅಂಚ ಅಂಚ ಆರು ಉಳ್ಳ ಮಲ್ಲಾರು ಸೈತ್ಯರ್ನ ತೀರ್ ಪೋಯೇರು ತೀರ್ ಪೋಯೇರು ದೇವರ ಪಾದ ಸೇರಿ ದೇವರ ಪಾದ ಸೇರಿ ಪಾಪದ ನಿಧಾನ ಹೋದರು ನಿಧಾನ ಹೋದರು ನಿಧಾನ ಹೊಂದಿದರು ಹೊಂದಿದರು ಅಂಚ ಎಂಕಲಗತ್ತನ ಪಾಪದ ಸೈತನ ಮರ ಕಟ್ಟಿ ಕೊಟ್ಟ ಕಟ್ಟಿ ಸೈತೇವಿ ಸೈತನಲ್ತು ಸೈತಿ ಮತ್ತ ಇಪ್ಪಡ್ ಅವು ಮತ್ತ ಲೋಕರೌಡಿ ಆಯ್ನ ವಿಚಾರ ನಂಕ್ ದಾಯಿಗೆ ಅವು ಮಾತ ಅಂಚ ಯಾನ ಒಂಜಿ ಬ್ರಹ್ಮಗಲ ಸೊಗೊಂದು ಬಿದಾಡ್ನೆ ಅಂದೆ ಅದು ಬರ್ತಾನಾಗ ಯಾನ್ ಮುರನಿ ಒಂಜಿ ಕಟ್ಟ ಪಾಡಿಯರಂದು ಅಂದು ಉಂಗುಷ್ಟ ಕುಲ್ಲಾಯರಂದು ನಿಕ್ಕೊಂಜಿ ಯಾನ್ ಮುಟ್ಟು ಕೊಡ್ದಿತ್ತಮ್ಮ ಅಂದಣ್ಣ ಆತನೆ ಅವು ಆತಂದು ಆತಂದು ಯಾನ್ ಅವು ಹಿರೇನೆ ಕಾತೊಂದಿತ್ತೆ ದಾನಿಯ ಚೀಕ್ರ ಈ ಬಾಲದ ಫಲ ಪೆಲ್ಚ ದಾನಯ ಮೋನೆ ತೂವೆನೆ ನಿಲ್ಲ ನೀಗಿ ಮಾನವಂತೆನೆ ಯಾನು ತೆರಿಯೋಡು ಪಂಡೇನೆ ಮಾನವಂತೆನೆ ಯಾನು ತೆರಿಯೋಡು ಪಂಡೇನೆ ಮಾನದಲ್ಚಿಗೆ ತೂದಯೇಗಿ ದಾನಯ್ಯ ಚೀಕ್ರಾಗಿ ಬಾಲದ ಪುದರೆಲ್ದ ಮೋನೆ ತೂವೆನೆ ಪಂಡಿನಿ ಚೀಕ್ರಾ ದಾನೆಂಬೆ ಚೀಂಕ್ರ ಅಣ್ಣ ಯಾನ್ ಸಾದಿಯ ಬಣ್ಣಗ ನಿನ್ನ ಗುಡ್ಚಿಲ್ದಂಚಿ ತುಯ್ಯೆಯ ಅಂದಣ್ಣ ಎಲ್ಲೆ ಬಾಲೆ ಒಂಜಿ ಮೂಜಿ ನಾಲು ವರ್ಷ ಆವದನ್ನ ಮಗಿ ಮಗಿ ನಿನ್ನವೇ ಅಂದು. ಅವೇ ಗೊತ್ತಾನೆ ನಿನ್ನವೇ ಮೋಣೆ ಮಾರ ಸುರ್ಪಾದುನ್ನ ಸುರ್ಪ ನಿನ್ನ ಮೋಣೆ ಎಂಕಲ್ ಅಂಚನೆ ಎಂಕಲ್ನ ಜೋಕ್ ಮತ್ತೆ ಎಂಕಲ್ ಲೆಕ್ಕನೆ ಮೋನೆ ಅದಾನು ಪೆದಂಬಂಟಿ ಅದೇ ಪೂರೆಗ್ಲ ನಿನ್ನ ಪೆದಂಬೇನ ಅತ್ತಪ್ಪ ಅತ್ತಂಚ ಅಂಚ ಎಂಚಿನ ಪುದರ್ ಎಂಚಿನ ಎನ್ನ ಮಗನ ಇಸೆ ಗೊತ್ತುಜ್ಜ ಮಗನ ಕೇಳಿ ಎಂಕ ಅವು ಎನ್ನ ಬಾಲೆ ರವಿರಾಜೇ ಎನ್ನ ಉಡಲ ಮಹಾರಾಜೇ ಎನ್ನ ಬಾಲೆ ರವಿರಾಜೇ ಎನ್ನ ಉಡಲ ಮಗರಾಜೇ ಎನ್ನ ಬಾಲೆ ರವಿರಾಜೇ ಎನ್ನ ಉಡಲ ಮಗರಾಜೇ ದಿನ ತೂತೆ ಬಿಜ್ಜಿಗೆ ದಿನ ತೂತೆ ಬಿಜ್ಜಿಗೆ ಕನಸಾರ ಬದುಕಿಡಿಯೇ ಎನ್ನ ಬಾಲೆ ರವಿರಾಜೇ ಎನ್ನ ಉಡಲ ಮಗರಾಜೇ ಎನ್ನ ಉಡಲ ಮಗರಾಜೇ. ಅಣ್ಣ ಎಂಕ್ ಎಂಕ್ ಎನ್ನ ಮಗನ ಬಾಲೆದ ಸುದ್ದಿ ಮಾತವಾತಿರ್ನಗ ಬಾರಿ ಒಂಜಿ ಉಲ್ಲಾಸ ಆಪುಂಡೆ. ಅವು ನಿಕ್ಕಂದತ್ಯ ಲೋಕದ ಮಾತಾ ಜನಕಲ್ನ ಕಥೆನೆ ಅಂಚ ಎಂಚ ಗೊತ್ತುಂಡೆ ಅಣ್ಣ ಅವು ಒಂಜಿ ತೆರಿನಕ್ಲೆ ಬನ್ನೆ ಪಾತೆರದ್ಯ ಹೂ ಬನ್ಗೆ ನನೋರಿಯನ ಬುಡೆದ್ದಿ ಪೊರ್ಲುಗೆ ನಮ್ಮ ಜೋಕುಲು ಪೊರ್ಲುಗೆ ಅವು ಆಯನ ಬುಡೆದ್ದಿ ಏತೇ ಪೊರ್ಲು ರಂಬೆಲೆ ಕಪ್ಪಾಡು ಆಯೇ ತೂಪುನೆ ಬುಕ್ಕೋರಿಯನ ಬುಡೆದ್ದಿನೇ ತೂಪುನೆ ಒಯ್ಟೆ ಪೋನಗಳ ಅದೇ ಗೊತ್ತುಂಡ ತೀರೆಗವು ಎಂಕ ಆತ ಗೊತ್ತಿ ಜೀವಿಸೇಡು ಆ ವಿಷಯಡು ನಿಕ್ಕ ಗೊತ್ತಿತ್ತಿನ ಆತ ಎಂಕ ಗೊತ್ತಿ ಅತತಿ ಅವು ವಿಷಯ ದಾದ ಗೊತ್ತುಂಡೆ ತೆರಿನಕಲ್ ಬಣ್ಣ ವಾಡಿಕೆದ ಪಾತೆರ ನನೋರಿಯ ನಮ್ಮ ಜೋಕುಲು ಪೊರ್ಲು ನನೋರಿಯನ ಜೋಕುಲು ಎಂಚನೇ ಇಪ್ಪಾಡು ಅವು ಒಂಜಿ ಬುಲ್ಪುಣ ಕಾಂತೆ ಅಪ್ಪ ఆయనంಜಿ ಬಾಲ್ಯಾರಿದ್ದನು ಮರೇ ಕೆಬಿ ಓ ತರೆ ಸರಿಪುನು ಅವು ಆಯನ ಬಾಲೆ ಬುಲ್ತುಂಡ ನಮ್ಮ ಜೋಕುಲು ಬೋಡನ ಮೋನೆ ಎಂಚನೆ ಅದು ಮುಕ್ಕು ಮೂಂಕುಡು ಇತ್ತು ಅರಿತೊಂದು ಆಮೇಲೆ ಅವನೊಂದು ತಿನ್ನ ನಂಕವು ಪೊರ್ಲು ಆತ ಹೆತ್ತ ತಾಯಿಗೆ ಎಗ್ಗಣ ಮುದ್ದು ಐಕ್ಯ ತೇರಿನಕಲು ಬನ್ನೆ ನನೋರಿಯನ ಬುಡೆದ್ದಿ ಪೊರ್ಲು ನಮ್ಮ ಜೋಕುಲು ಪೊರ್ಲು ಅಂಚ ನಾನು ಬಾಲ್ಯದ ಬಾಲ್ಯಂತೂ ಏರತೆ ಬಾಲೆನು ತುಯ್ಯೆ ಅರಿ ಕೊಂಡಾಟ ಏ ಮುರಣಿ ಇಂಚಿಪ ಒಂಜಿ ಜ್ವರ ಆತನೆ ಹೇಗೆ ಅಂಚೊಂಚೂರು ಇತ್ತಂಚೂರು ನಾಯಿನೇ ಹೇಗೆ ಅಂದ್ ಅವು ಬಂಡ ಬೇಗಾರು ಹೋಯ್ತದ ಮಂಡೆಗೆ ಗೊಂಬುಡೇ ಗೊಬ್ಬೊಂದು ಪುಣೆ ಅಂಚ ಅಣ್ಣ ಪುಟ್ಟಿ ಬುಕ್ಕ ತೇನಂದು ಅಂಗಡಿ ಮಲ್ತನೆ ಪೊಳ್ಸುದೇ ಎಡ್ಡೆ ಪೊಲ್ಸು ಎಡ್ಡೆ ಪೊಲ್ಸು ಎಡ್ಡೆ ಪೊಲ್ಸು ಅಂದ್ ಅಂಚ ಅಂಚ ಇತ್ತೆ ಆಯನ ಒಂಜಿ ಬರವ್ ಗಲ್ಪಿಯರ ಗಡ ಉದಾರೆ ರೈರಾಜಿ ರಾಜಿ ರೈರಾಜಿ ಒಯ್ತ ರಾಜೆಂಬಿ ರಾಜಿ ರೈರಾಜಿ ಎಂಚಿನ ಚರ್ಮ ಕುಟೀರ ಅಂದು ದಿವೊಂದ ಕೂಡ ರಾಜಿ ಚರ್ಮ ಕುಟೀರ ಗೊಂಜಿ ರಾಜಿ ನಮಗೆ ರೈ ಎಂಕಲ್ನ ಪುದರ್ ಪುರ ದಿವೊಂದು ರೈರಾಜಿ ಎಂಕಲ ಮಿತ್ತಸ್ತ ಅಂತಸ್ತು ಇತ್ತನಕಲ ಎಂಕಲ್ನ ಪುದರ್ ಮಾತ ದಿವೊಂದು ಏರ್ನಾನ ಎಂಕಲ ಅಂತಸ್ತದ ಈ ನಿಕ್ಕಲ್ನ ತೆನ್ನ ಮಗೆ ರೈ ರಾಜಿ ಏ ರೈ ರಾಜಿ ರೈ ರಾಜಿ ರವಿರಾಜಿ ಎಂಚ ಉಲ್ಲೆ ಸುಂದರಿ ಸುಂದರ್ ರೈ ರಾಜಿ ಎನ್ನ ಮಗೆ ಸುಂದರ್ ರೈ ರೈ ರಾಜಿ ನ ಪದೆಪ್ಪುಗು ಕೊರ್ನದಾನೆ ಉಡಿ ಓಡೇಡೆ ಓಡೇಡೆ ಈ ಕೊಣಪತ್ತ ಮಾರೆ ರವಿರಾಜೆ ರವಿರಾಜೆ ಎಂದು ಪುದರ್ ಪೋಂಕ್ರೆಂದು ದೀತೊಲ್ಲ ಚೀಂಕ್ರ ನಮಗೆ ಪೋಂಕ್ರೆಂದೆ ದೀತೊಲ್ಲ ಅವು ಕಾಟ ಮಲ್ಲಿಗೆ ತೂತೆ ಚೋಂಕ್ರ ನಮಗೆ ಚೀಂಕ್ರಿ ಚೀಂಕ್ರಿ ಅಂಚ ಈ ಐನ ಆ ಚೀಂಕ್ರೆ ಮೂಲ ಈ ಚೀಂಕ್ರೆ ಆತನೆ ಅಂಚ ರವಿ ದಾಯ ಅಂಚ ಪುದರ್ ದಿನ ಗೊತ್ತುಂಡಿ ರವಿ ಬಂಡ ಏರು ರವಿ ಪಂಡ ಸೂರ್ಯ ನಾ ನಾ ಸೂರ್ಯ ದೇಬೇರಿ ಇಡೀ ಪ್ರಪಂಚನು ಬೊಲ್ಪು ಮಾಲ್ಪೇರಿ ಎನ್ನ ಮಗೆ ಎನ್ನ ಇಲ್ಲನ್ನು ಬೊಲ್ಪು ಮಾಲ್ಪೋಡು ಒಂದು ಸೂರ್ಯ ಸೂರ್ಯ ಮೂಡುನಾಗ ಎಂಚ ಲಕ್ಕುವೇನ ಬಜೆಟ್ ಉಪ್ಪುವೇನ ಓಲೋ ಪುದರ್ಗ್ ಸರಿಯಾದ ಹೊಂದಾಣಿಕೆ ಆಪುಜಿ ರಂದಾತ Ravindra ಪುದಾರ್ ಇತ್ತನಕಲು ಪ್ರಕಾಶ್ ಎಂದೇ ಒಂಜಿ ಪುದಾರ್ ಉಪ್ಪಾಡು ಆಯ್ ಪ್ರಕಾಶ ಕೊರ್ಪೇನೆ ಆಯ್ ಓಲು ಮೂಲೇಡು ಮಾತ ಮಗುರೊಂದು ಉಪ್ಪೆಂದು ಏರೇ ಗೊತ್ತು ಪುದಾರ್ಗ್ ಸರಿಯಾದತ್ತು ನಮ್ಮ ಆತ್ಮ ಸಂತೋಷಕ್ಕೆ ಬೋಡದು ಇಂಚ ಪುದಾರ್ ಇತ್ತನ ಭವಿಷ್ಯಡ ಇಂಚ ಆವೇ ಪನ್ಪಿನ ಒಂಜಿ ಕಲ್ಪನೆ ದೀಪಿನ ಪುದಾರ್ ಇತ್ತೆನ್ನ ಪುದಾರ್ ಚೀಂಕ್ರಿ ಚೀಂಕ್ರಿದೆಲ್ಲ ಚಿಂಗ್ರದೆಲೆ ಕೊಲ್ಲನ ಈ ಪುಂಡಿ ಫೆರ್ಗುಡೆದೆಲೆ ಕೌಲ ಅವು ಎನ್ನ ಕಡ್ ಬಂಡೆ ತಂಚನೆ ಕೆಲವು ಜನ ತಪ್ಪುದಾರ ಸುಂದರ ಎಂದು ಪುಂಡು ಆಕಲು ತುಯ್ಯರೆ ಪೊರ್ಲುಪ್ಪುಯರ ಕಣ್ಣು ಪೂ ಪಿದಾಯಿ ಪೀಂಕೇರ ಅದು ಕಣ್ಣು ಪಿದಾಯಿ ಅವು ಪುದರ್ಗೆ ದಾಯ್ತೊಂಡನ್ನ ನಿನ್ನ ಅಮ್ಮೆ ಮಲ್ತೆ ತಪ್ಪು ಅವ ದಾಯ್ತೆ ಕಣ್ಣ ಹೂವೇ ಉಪಮೆ ಕೊರಂದಿನ ಜಿನ ನಿಕ್ಕ ಪುದರ ದೀತೆತ್ತ ದುಂಬು ಅಂದಿ. ಆಗ ಕೊರೋಡು ನಿಕ್ಕ ಇಜಿನ ನಿಕ್ಕಲ ದಾದಲ್ಲ ಪಂತು ಆನಿಕ್ಕೆ ಅಂಚತ್ತಿ ಅಣ್ಣ ಪುದರಿಡಿ ಎಂಚಿನ ದಾಲಜ್ಜ ಮಣ್ಣಂಗಟ್ಟಿ ನರಮಣಿ ನಡಪುನ ಜೀವನದ ನದಿರ್ಡುಪ್ಪುನೆ ಉಪ್ಪುನೆ, ಅಂದು. ಬೊಕ ಅಂದು, ಅಂದು, ಪುದರ್ ನರಮಣಿ ಪುಟ್ಟುನಗ ಕಣವಂದನ ಹಾ. ಸೈನಗ ಕೊಣವಂದನ ಒಂಜಿ ಉಂಡು ಪಂಡ ಅವು ಪುದರ್ ಮಾತ್ರೆ ಅಂದು. ನರಮಣಿ ಪುಟ್ಟುನಗ ಪುದರ್ ಪುಂಡ ಉಪ್ಪುಂಡ ಪುಟ್ಟಿ ಬೊಕ್ಕ ಬಾಲೆ, ದೀಪುನ ಪುದರ್. ಏರ್ನಾಂಡಲ ಬಾಲೆ ಬಾಲೆ. ಸೈನಗ ಪುದರ್ನ ಕೊನೆಯರ ಪುಂಡ ಆ ಪುದರ್ ಬುಡ್ದು ಪೋಪುನೆ ಎಂಚತ್ತಿಗೆ I ಇಂಚತ್ತಿಗೆ ಇಂಚಿನಾಯಿಗೆ ಆಯೆ, ಪುದರ್ದ ಬಿಲೆ ಉಂಡತಿ ಅವು ಎರೆಗ್ಲ ಗೊತ್ತಾಪುಜಿ ಜೀವಡುಪ್ಪುನಾಗ ಒಂಜಿ ಎಡ್ಡೆ ಬೇಲೆ ಮಲ್ತೆ ಇಂದಾಂಡ ಆಯ್ ಸೈತಿ ಬೊಕ್ಕಲ ಆಯನ ಪುದರ್ ಒರಿ ಉಂಡು ಲೆಕ್ಕ ಆಯಗ್ ರವಿ ಇಂದ್ ಪುದರ್ ರವಿ, ಆತ. ಅಂದ್ ಅಂಚ ಭವಿಷ್ಯಡು ದಾದ ನೀನ ನಾನೊಂಜಿ ಇಸೆ ಗೊತ್ತುಂಡಿ ದಾದೆ. ಯಾನ್ ಮುರಣಿ ನಾಲ್ ದಿನ ಇತ್ತು ಜತ ಅಂದ್ ಓಡಿ ಹೋಯ್ ನಮ್ಮಡಿ ಯಾನ್ ಕೊಲ್ಲೂರು ಕೊಲ್ಲೂರು ಹೋಯ್ನೆ ಕೊಲ್ಲೂರು ದಾನೆ ಯಾನವು ಬಾಲೆಗೆ ಎಲ್ಲಂಜಿತ್ತೆ ಬರ್ಪಿ ಸೋಮಾರದಾನಿ ವಿದ್ಯೆ ಅಲ್ಪೇರಲ್ಲಿ ತೋಯರು ಬರವು ಕಲ್ಪೇರು ಅಂಚ ಒಂಜಿ ಅಲ್ಪ ಒಂಜಿ ಅಕ್ಷರಾಭ್ಯಾಸ ಒಂಜಿ ಮನ್ಪೆರೆ ಅಲ್ಪ ಕೊಲ್ಲೂರು ಪೋದು ಅಲ್ಪ ಅದು ಸಿಂಗೇರಿ ಪೋದು ಅವ್ಳು ಅರಿಚಿ ಮತ್ತೆ ಇಂಚ ಬರಿ ಪತ್ಲೆ ತೊಂದತ್ತನೆ ಅವತ್ತೆ ಪೊಯ್ಯೇಡು ಬರಿ ಇಪ್ಪುನೆ ಪುಯ್ಯಡೆ ಬರೇ ಬರೇ ಬರಿ ಒಂದೆಪ್ಪುನೆ ಯಾನಾಯ್ ಪೊಯ್ಯಡಿ ಎಲ್ಲೆ ಬಾಲೆತೆ ಎಲ್ಲ ಗೊಬ್ಬು ಅಯ್ಯೋ. ನನ್ನ ಮಲ್ಲ ಬೊಕ ಪೊಯ್ಯದ ಬೇರೆ ಮಲ್ತದ ಮಲ್ಲ ಮಲ್ಲ ಜನ ಫೇನ ಅಂದೆ ಪೊಯ್ಯದಾರದು ಸುದ್ದಿ ಬಾತೇನೆ ಆತ. ಅಂತಿ ಅಂಚ ಒಂದು ಬಾಲೆನೆಲ್ಲ ಒಂಜಿ ಕಡಪುನ್ನೆ ಅಂಜಿ ಈರ್ಲ ಒಂಜಿ ಐಟೆ ಪೋನ ಗೊಂಜಾಯನ ಒಂಜಿ ಆಯಗೊಂಜಿ ಆಶೀರ್ವಾದ ನಮ್ಮ ಆಶೀರ್ವಾದ ಯಾ ಫಲ ಬೊಲ್ಲದೆದುರುಗು ಮೀಂದು ಸೊರ್ಕಯ ಕಲ್ಲ ಗೋಡೆಗೆ ತಾಂಟು ತಲ್ಕನಗೆ ಮಲ್ಲಪಾತೆರ ಉಡ್ಲ ಮಲ್ಲಪಾತೆರ ಬುಡಲ ಆಯನು ಕಜ್ಜ ಬಿಲ್ಪಲ ಒಲ್ಲದೆದುರು ಮೀಂದು ಸೊರ್ಕಯ ಬಲಗೇರಿ ಒಂಚೂರು ದೂರ ಉಂಟು ಒಂದೇ ಚಿಂಕ್ರ ದಾಯ್ತೆನ್ನ ಏರೇನು ಓಳು ದಿಯೋಡ ಅವಳೇ ದಿಯೋಡ ತಂದೆ ಓಲೋಳು ದೀನದಂಡ ಇತ್ತಿನ ಪ್ರಾಧಾನ್ಯತೆ ದಾದ ಅರ್ಥ ಮಲ್ತ ನೋಡಿಯ ದಾನೆ ನಿನ್ನ ಬೇಲೆದಾದೆ ದಾಯ್ತಿ ಮುಟ್ಟು ಪೊಲ್ಲು ನಾಯಿ ಅಂದ್ ಜೋಡು ಕಟ್ಟುನ ಜೋಡು ಕಟ್ಟು ನಾಯಿ ಅಂದು. ಚಪ್ಪಲ್ ಮಲ್ಪು ನಾಯಿ ಅಂದು. ಅಂದ ನಂದು ಹನು ಅಂಜಿ ಅವಾಗ ಈ ವಾ ವ್ಯವಹಾರಡು ನಿನ್ನ ದುಂಬುದ ಜೀವನ ನಡಪಡ ಅವಡು ಹ. ನಿನ್ನ ವೃತ್ತಿ ಎಂಚಿನ ಉಂಡ ಹ. ಅವೇ ವೃತ್ತಿನ ನಿನ್ನ ಮಗಕ್ಕೆ ಕಲ್ಪಾವಣೆ ಮುಖಾಂತರ ನಿನ್ನ ವೃತ್ತಿಗೊಂಜಿ ಗೌರವ ಕೊರೋಡು ಪ್ರಾಧಾನ್ಯತೆ ಕೊರೋಡು ಅಂದ ಅತ್ತ ಅಂದ್ ಇದಾದ ಮಲ್ಪ ದಾನೆ. ಬರವು ಕಲ್ಪಾಯ ಮಗಕ್ ಅಂದ್ ಬರವು ಕಲ್ಪವಣ ಬೊಕ ದಾನ ಮಲ್ಲ ಮಲ್ಲ ಉದ್ಯೋಗ ಪಂಡ ಎಂಕಲ್ ಅಂತಸ್ತಿರ್ದಲ ಮಲ್ಲ ಉದ್ಯೋಗನಾಗ ಕೊರೋಡುಂದು ಪನ್ಪಿನ ಕಣ ಕಟ್ಟೊಂದುಲ್ಲನೆ ದಾಯ್ತೆ ಗೊತ್ತು ನನ್ನ ಹಾ. ಬಡವೆ ಅದು ಪುಟ್ಟು ನಾವು ತಪ್ಪತ್ತು ಪ್ರಪಂಚೋಡು ಹ್ಮ್. ಬಡವೆ ಅದೇ ಸೈಪೆತ್ತಿ ಹಾ. ಅವು ತಪ್ಪು ಅಂಚ ಪುಟ್ಟುನ ನರಮಣಿ ಎಂಚಿನಾಲ್ನ ಮಲ್ತದ ಸೈಯೋಡು ಎಂಕಲ್ ಎಂತು ನನ್ನ ದಾಳ ಮಲ್ಪುಲೆಕ ಜಂಕಲ್ ಇರಿಯಾಕ್ಲ ಆತೆ ಮಲ್ತನೆ ಜೋಕುಲು ಅಂಡಲ ಏಪಲ ಜೋಕುಲು ದಾದ ಅನ್ಪುನು ಗೊತ್ತುಂಡೆ ಓ. ಜೋಕುಲು ಸಾಧಿತತ್ತನ ಏರೆನಿಕೆನ್ನು ಏರೇನೆ ಏರ್ನೆ ఆయన ಅమ్మేರಿಯಾಕೆನ್ನು ಹ್ಮ್ ಜೋಕುಲು ಎಡ್ಡೆ ಮಲ್ತನ ಏರ್ಕೆನ್ನು ಹ್ಮ್. ಏರ್ನ ಮಗೇರ್ನ ಯಾಕೆನ್ನು ಹ್ಮ್. ಅಂಚಾದುಪ್ಪುನಗ ಜೋಕುಲು ಅಡ್ಡ ಸಾದಿಗೆ ಪೋದು ಅಮ್ಮೆ ಏರಿಯಾ ಅಂದ್ ಕೇನು ನೆಡ್ದು ಹ್ಮ್. ಏರ್ನ ಮಗೇ ಅಂದ್ ಮಂಡದ ಕೇನ್ ಪಾವನ ಎಡ್ಡೆ ಐತೆ ಐಕ ಕಲ್ಪಾಡು ನಂಕದಾನೆ ಅಂದು ಮಾರೆ ಈ ಪನ್ಪ ಕಲ್ಪಾಡಂದು ಈ ನಿನ್ನ ಮಗಕ್ಕೆ ಕಲ್ಪದಾಯ ಒವ್ವ ಬೇತೆ ಉದ್ಯೋಗಕ್ಕೂ ಪೋಯೆಂದಾಂಡ ನಿನ್ನ ಈ ಮುಟ್ಟು ಪೊಳ್ಳುನ ವೇಳೆಯನ್ನು ನಿನರ್ದು ಬೊಕ್ಕ ಮಲ್ಪುಣೆ ಏರು ನಿಖಲ್ನ ಜಾತಿದ ಈ ಒಂಜಿ ಉದ್ಯೋಗ ಅಂದ್ ಪನ್ಪಿನವು ಅಡೇಗ ಮಾಯಕಾದ ಪೋಪುಜ ಐಕ್ ನಿಕ್ಲೆ ಪೂರ ಸಾಲೆ ಇಂಚಿನಿಕ್ ಪಕ್ಕಡೆ ಅತ್ತು ಬೊಕ್ಕ ಎಂಚಿನಕ್ಕಿಯ ಸಾಲ ನಿಖಲಿಗೆ ಖರ್ಚು. ಬರವುದ ಐಗಿಯ ಪೊಕ್ಕಡೆ ಇಜ್ಜಲ್ಲ ದಲ ಮುಲು ಲೆಕ್ಕ ಬರೆಯಾರುಂಡ ಅಂದೆ ಈ ಮೂಲು ಕುಳ್ಳು ಒಂದುಂದ ಬಾಲೆ ಅಂದ ಮುಟ್ಟು ಪೊಳ್ಳು ನಿಂಚ ಇಂದ ಅಂದು ದಬ್ಬನ ಇಂದ ಅಂದು ನೂಲು ಇಂದ ನೇ ನಿಂಚ ಫುಲ್ಲೇರೆ ಇಂದ ಅಂಟು ನೇ ನಿಂಚ ಅಂಟೇರೆ ಯಾರ ಬತ್ತಿನ ಅಕ್ಲಿಗೆ ಅಕ್ಕಲ ಚಪ್ಪಲ್ನ ಫುಳ್ಳುದು ಕೊರ್ನಾಂಡು ಅಕ್ಕಲು ದಾದಾಲ ಕೊರಿಯರ್ನಾಂಡು ಐಟು ನಮ್ಮ ಬದುಕು ಪೋಪುಂಡು ಇಂಚಂದ ಅಕ್ಕಲಿಗೆ ಬೋಧನೆ ಮಲ್ಪುನ ಬುಡ್ದು ಗುರುಮಠಕ್ಕೂ ಕಲ್ಪೇರೆ ಕಡಪುಡು ಅಂದ್ ಬಂಡ ವಾಸಂಡ ಮೇನಿಕ್ ಮಲ್ಲಂಬಿ. ಮಲಂಬಿಯನೇ ನಿನ್ನ ಅಮ್ಮೆ ದಾದ ಬೇಲೆ ಅಂತ ಒಂದಿತ್ತೀನಿ ನಿನ್ನ ಎತ್ತ ಅಂದು. ನಿನ್ನ ಅಮ್ಮೆ ಮಲ್ತೊಂದಿತ್ತಿನ ಬೇಲೆನೆ ತೈ ಮಲ್ಪುಣು ನನ್ನ ನಿನ್ನ ಬೇಲೆ ನಿನ್ನ ಮಗೆ ಮಲ್ಪೊಡತ್ತಂದೆ ಬಾಕಿದ ಅಕ್ಕಲು ಬತ್ತದ ಮಲ್ಪೇರ ಆಪುಂಡ ಆನಂದ ಎಡ್ಡೆಡ್ ಪನ್ಪಿನಿ ಓ. ಎನ್ನ ಅಮ್ಮೇರೆ ಹಿಡ್ದಿಂಚಿ ನಿನ್ನ ನಿನ್ನ ಗುರ್ತೊಂಡು ನಿಕಲ ಸಂಸಾರದ ನಿಕಲ ಕುಟುಂಬದ ಮಾತ್ರ ಅವು ಒಂಜಿ ಆ ಬಾಂಧವ್ಯೊಡ್ದು ಪನ್ಪಿನಿ ಎಂಕಲ್ನ ಅಂತರ ಗೊತ್ತುಂಡತ್ತ ಎಂಕಲ ಒಂಜಿ ಮಿತ್ತಸ್ಥರೊಟ್ಟಿತ್ತಿನಕಲು ನಿಕಲು ಮುಟ್ಟುಬೋಳು ನಕಲು ಬಣ್ಣ ನಿಕ್ಕಲ ಒಂಜಿ ಉಂದುವೆ ಬೇತೇನೆ ಉಂಡು ನಿಕಲ ಜಾತಿದ ಗೌರವ ಒಂದು ನಿಕಲ ಉದ್ಯೋಗದಾದ ಉಂಡು ಐನ ಆಡೆಗೆ ಉಂತ ಒಂದೆ ಐನ ಆಡೆಗೆ ಮುಂದುವರಿಸುವ ಒಂದು ಪೋದು ನಿಕ್ಕಲ್ನ ಬೇಲೆಗೆ ಅನುಗುಣವಾದ ಬದುಕೋಡು ಯಾನು ಹನ್ಪಿನಿ ದಾನೆ ಅನ್ಪೈ ಅಂದಜಾನ ಬನ್ನಗೇನು ಅರ್ಥ ಎನ್ನ ಪಾತೆರ ಯಾಬಲ ಪೊಟ್ಟಾರೆಜ್ಜಿ ಎನ್ನ ಉಂಡ್ಯಾ ಬ್ರಹ್ಮಗಳ ಸಬಾರನ್ನು ಆತನ ಮಾತ ಉಂಗುಷ್ಠಪುರ ಗಟ್ಟಿ ಮಲ್ತಾನೆ ಗಟ್ಟಿ ಮಲ್ತಿದೆ ಅವು ಆಯ್ತಾ ಅಡಿ ಎಡ್ಡೆ ಎತ್ತಂಡೆ ಉಂಗುಷ್ಟ ಒಂಜಿ ಬಾರ ಪಸತ್ ಬಾರ್ದು ಈ ಒಂತೆ ದೂರ ಉಂಟು ಆಯ್ತು ಇರ್ ಇರಕ್ ಬಸ ಹಾಕೊಂಡು ವಾ ಇರಕ್ ಬಸ ಹಾಕೊಂಡು ನನ್ನ ಅವು ನನ್ನ ಪಂಡ ನಿನ್ನ ಬೆಟ್ಟಿತ್ತಿನತ್ತ ನನ್ನ ಅವು ಶುದ್ಧ ಆನಂದ ಲೆಕ್ಕ ನನ್ನಂದೇ ನಿಂಕ್ಲು ಎಂಚಲ ಉಪಯೋಗ ಮಲ್ತೊನು ಪ್ರತ್ಯೇಕ ಕೊರಂಡ ಇರು ನೀರು ತಳಿತಂಡ ಶುದ್ಧ ಪಂಡ ಎಂಕಲ್ನ ಒಂಜಿ ಮಟ್ಟ ಅಂದ್ ಒಂಜಿ ಉಂಡು ಎಂಕಲು ವ್ಯವಹಾರ ಮಲ್ಪುಣಕಲ ಅಂಚನಿ ಎಂಕಲ್ನ ಮಟ್ಟದಕ್ಕಲ ಮಾತ್ರ ಎಂಕಲು ವ್ಯವಹಾರ ಮಲ್ಪುಣತ್ತಂದೆ ನಿಕ್ಕಲು ಮಾತ್ರ ಕೆಲವೊಂಜಿ ಸಂದರ್ಭಡು ಅನಿವಾರ್ಯ ಅಂದ್ ಪನ್ಪಿನ ಉದ್ದೇಶಡು ಮಾತ್ರ ನಿಕ್ಕಲು ಎಂಕಲು ಉಪಯೋಗ ಮಲ್ಪುನಿ ಶಿವಾಯಿ ಜಿನ ಎಂಕಲು ಏಫಲದ ಪ್ರಾಪಂಚಿಕ ವ್ಯವಹಾರವು ನಿಕ್ಕಲಿನ ಮಾತ್ರ ಎಂಕಲು ಉಪಯೋಗ ಮಲ್ಪುಣು ಎಂಕಲ ಮುಟ್ಟುಂಡ ಮತ ಐಕ್ಯತ್ವ ದಂಡ ತೀರ್ಥ ಎಂಕಲ ನೀರ್ಲ ನಿಕ್ಕಲು ಮಾತ ಮುಟ್ಟುಜೆ ಅತ್ತಿಯನ್ನ ಈರ್ತೆ ಸಾದಿ ಎಂಚಪ್ಪ ಒಂದು ಉಪ್ಪಾರು ಟಪ್ಪ ತಿಗಲೆ ಬೆನೆ ರಕ್ಕದೀರ್ ಮಗರ್ ಬಾರ್ ಮಗರ್ ಬೆಟ್ಟಿಗೆ ಈರ್ನ ಜಾತಿದಯನೇ ಕೊಣತದ ನೀರು ಬುಡರ್ ನಾತನೇಟ ಬದುಕದೆ ಪೋರ ಅತಿ ಏರು ಪಾಪದ ಎಂಕಲ ಕತ್ತನೆ ನೀರು ಬುಡಿವೆಟ್ಟಿಗೆ ಈರು ಸೈತದ ಪೋಪಾರ ಸ್ವರ್ಗ ಅವು ಆಪತ್ತು ಕಾಲೋಡು ರಕ್ಷಣೆ ಮಲ್ತಿನಿ ಜನ್ಮ ಕೋರಿ ನಮ್ಮಗ ಸಂಬಂಧ ಗೊತ್ತಿಜೆ ನಿಕ್ಕು ಆ ಪೊರ್ತುಡು ಪೂರ ಐನು ಮತ ಲೆಕ್ಕ ದೀಪಿ ಲೆಕ್ಕ ಇಜ್ಜಿ. ಆ ಪೊರ್ತುಡು ನೀರು ಕೊರ್ನಾಯೇ ಅಮ್ಮಗ ಸಮ ಎಂಕಲ್ನ ಜಾತಿ ದಯಂಡಲ ನಿಕ್ಲೆಗೆ ಅಮ್ಮೇನಿ ಅಂದ್ರೆ ನಿಕ್ಕಲ್ನ ಜಾತಿದೆ ಏನೇ ಬರೋಡು ನಾನು ಎಂಕಲ್ನ ಜಾತಿದೆ ಎಲ್ಲ ಬರ್ತದ ನೀರು ಬಿಡ ಏನೇ ಅವಳು ಈ ಪಾತೆರ್ರಾಗ ಒಂಚೂರು ಮಿತ್ತ ತೀರ್ಥ ಸೂದು ಪಾತೆರೋಡು ನಾನು ಕೇನ್ನತೆ ಎಂಕ ನಿನ್ನ ಓಲು ಎನ್ನ ಓಲು ಅಂದ ಜನ ನಾಲ್ಪ ಎನ್ನ ಮುಲ್ಪ ಏತಾಂಡ್ಯಾ ಆಯ್ಕೆ ಆಯ್ಕೆ ಒಂಜಿ 25 ಕೊರ್ಲೆ ಬರೇಲ ಬರೇಲ 25 ಇಂಚಿನ ರಡ್ಡು ಕಟ್ಟೋಗು ರಡ್ಡು ಕಟ್ಟೋಗು ನಿನ್ನ ತಿಗಲ್ದ ಕಟ್ಟೆ 25 ಕಮ್ಮಿ ಅನ್ಕೊಂತೆ ರಡ್ಡು ಕಟ್ಟ ಅಂದ್ ಎಲ್ಲಿ ಅಲ್ಪುಡ್ಚಿ ಕಟ್ಟಗಾತ್ ಬಿಲೆ ಉಂಡತಿ ಕಟ್ಟಾಗಿ ವಿಲೆ ಉಪ್ಪಾಡು ಮಾರೆ ಯಾನು ಕೊರ್ಪಿನೆಗೆ ವಿಲೆ ಇಚ್ಚಾಪಾಗ ಈ ಕೇಂಡ ಅಂದ ಒಂದು ಕೇಂಡಿ ಸತ್ಗೆ ಬೂರ ಕೊರ್ರಂದ ನಿಕ್ಕಲ ಎಂಕಲ ವ್ಯತ್ಯಾಸ ದಾದಾಣ ಮಾರೆ ಅರ್ಥಾನೆ ಬಣ್ಣ ಏನ್ ಬರೆಯವನು ನಾನಾರ ಬಣ್ಣಗ ಅವ ಹ್ಮ್ ಇಂಚಲ ಯಾನು ಪೋಪುನ ಸಾದಿಲ್ಲ ಈ ಮಾರಿ ಸರಿಯಾನಿತ್ತೆ ಅಜ್ಜಿ ಜನ ದಾಲಜ್ಜಿ ಜನ ನರಮಾನಿ ಉಂಡತಿ ಆಯೆ ಯಾನ್ ಮಲ್ಲ ಜನ ಪಣದು ಪೋಯೊಟ್ಟಿಗೆ ಜನ ಆಪೇನ ಆಯೆ ಬೆನ್ಪೈನ ದುಡ್ಡುನು ಕೊರ್ಜಿಂದಂಡ ಆಯೆ ಎಡ್ಡೆನ್ನ ಆಪೇನ ಯಾನು ಕುಳ್ಳುನ ಜಾಗಡ ಜನಕ್ಕು ಕುಲ್ಯರ ಆಪುಂಡು ಯಾನು ಉಂತುನ ಜಾಗಕ್ಕೆ ನೀರು ತಲಿಪೋಡು ಸುಮಾರು ಬಾಕಿ ಉಂಡು ಬಾಕಿ ಸುಮಾರು ಉಂಡಿ ಕುತ್ತು ಕುತ್ತುಂದು ಕೆಲವು ಜನ ಕುತ್ತು ಕುತ್ತುದು ಎನ್ನ ಗೋಡೆ ನಿಲಿಕ್ಕೆ ಆತಂದು ಕುತ್ತು ಅನ್ಪುನೆ ಗೆರೆ ಆಡ್ನ ಐಕುಲ್ನ ಬಾಕಿನ ಮಾತ ಬೊಕ್ಕ ಅದಾಯ್ತು ಅಲ್ಮನೆ ಬೊಕ್ಕ ಏನು ಸೇವೆ ಇಂದೆ ಅಣ್ಣ ಏನು ಪುರ್ಸೊತ್ತುಂಡತೆ ಪಾತೇರಲ್ಲತೆ ಇಂದೆ ಆ ಜನ ಒಂಜಿ ಒಂಜಿ ಇಸೇಡ್ನುಂಡತಿ ಆ ಜನ ಉಂಡು ಜನ ಇಕ್ಕು ರಡ್ಡು ಕಟ್ಟೋಗು 25 ಅಂದು ಆ ಕಟ್ಟದ ಬಿಲೆ ಆ ಜನಕ್ಕೂ ಗೊತ್ತುಂಡ ಈರೆಗೊಂಜಿ ಕತೆ ಅನ್ಪೇಕೆ ಇಲ್ಲಿ ಒಂಜಿ ಅಡಗ್ಗು ಅಡಗ್ಗುಡು ಪೋಂದಿತ್ತೇರಿಗೆ ಮಾತ ಪೋಂದು ಪುನಗ ಅಡಗ್ಗು ಆಲಾಂಡು ಅಡಗ್ಗು ಪೋಯರಕ್ಕೆ ಏನುಜಿ ಅಪ್ಪ ಮಾತ ಬಂದಿರ ಅಡಗ್ಗು ಸರಿ ಮಲ್ಪುಡು ದಾನೆ ಅನ್ಪುನೆ ದಾನೆ ಅನ್ಪುನೆ ಸೀದ ಪೋಯರು ಪೋದು ಒಂಜಿ ಒಂಜಿ ಜನ ಉಂಡ್ಲೇರಿ ಊರು ಡಿಂಚಿನಾರು ಒಂಜಿ ಪ್ರಾಯದಾರಿ ಅಡಗ್ಗು ಸರಿ ಮಲ್ಪುನ ಲೇತೊಂಬರ್ಕ ಅಂದ್ ಅಡಗ್ಗಡು ಮಾತೇರ್ಲ ಉಪ್ಪಿರತ್ತೆ ಅಕ್ಲಿಗೇರೆಗ್ಲ ಸರಿ ಮನ್ಪೆರ ಆಯ್ತು ಆಯ್ತು ಅಡಗಡು ಬರಿಟೊಂಜಿ ಓಡತ್ತ ನೈನ್ ಒಯ್ತದ ಪಾಡ್ಯರು ಓಡೋಡು ಪೋದು ಅಲ್ಪದ ಊರುದು ಸರಿ ಮನ್ಪುನಾರಲ್ಲೇ ತೊಂಬತ್ತೇರು ಅಜ್ಜೇರು ಬತ್ತೇರು ಬಣ್ಣಗ ಒಂಜಿ ಎಲ್ಲಿ ಒಂಜಿ ಚೆಮ್ಮಡಿ ಬತ್ತೊಂಬತ್ತೇರು ಬತ್ತದ ಇಂಚ ತುಯರು ದನಿ ಇತ್ತಿಂದು ದನಿನ ಎದುರು ಇಂಚ ತುಯರು ಒಂಜಿ ಜಾಗಕ್ಕೆ ಟಪ್ಪ ಬೊಟ್ಟಿ ಬೊಟ್ಟಿ ಬೆಟ್ಟಿಗೆ ಅಡಗು ಪಿದಾಡ್ನತ್ತಿ ಪಿದಾಡಿ ಬೆಟ್ಟಿಗೆ ಮೇರೆ ಮೇರೆ ಮಾತ ಖುಷಿ ಅಣ್ಣು ಮಾತೇರಗಳು ದನಿಕ್ ಮಾತ ಖುಷಿ ಅಣ್ಣು ದನಿ ಬಂಡ ಆ ಪಿದಾಡ್ಗ ಪೋಯ್ ಏತಾಂಡು ಅಣ್ಣ ಈರ್ನ ಏತಾಂಡು ಅಪಾರ ಬಂಡೇರಿ ಎಣ್ಣವು 50,000 ಕೊರ್ಲೆ ಅಣ್ಣ ಅಂದಪ್ಪ ಪಂಡ್ಯಾರ ಆರು ಮಲ್ತನ ಬೇಲೆ ಬೇಲೆಗತ್ತಣ್ಣ ಅಂದಾತ ಇತ ಯಾನ್ ಮಲ್ತನ ಬೇಲೆಗತ್ತ 25 ಕೆನ್ನೆ ಐಕ್ಕದಾಯ ಆತಂದು ಕೇನೇರುಂಡ ಈ ದನಿದಾದ ಆಲ್ತಂದು 50,000 ಒಂಜಿ ಚೆಮ್ಮಾಡಿದ ಪೆಟ್ಟಕ್ಕೆ 50,000 ಐಕೊಂಜಿ ಮಂಡೆ ಸಾರಿ ಉಂಡ ನಿಕ್ಕು 50,000 ಬೊಕ್ಕೊಂಜಿ ದನಿನ ಎದುರುಡು ನಮೊಂಡತಿ ಬೇಲೆ ಅನ್ಪಿಯರಲ್ಲಿ ಉಂತೋ ನೋಡು ದನಿ ಪೋಯ್ ಬುಕ್ಕ ಪಿರವಡ್ದು ಬೇಲೆ ಅನ್ಪು ದಯ ಗೊತ್ತುಂಡಿ ದನಿನೇ ದುರ್ಡು ನಮ್ಮ ಎಲ್ಲಿಯ ಬೇಲೆ ಅಂತ ದನಿಕ್ ಇಂಬಿಯಾಗ ಈತು ಸಂಬಳನ ತಿಂಗಳು 16,000 ಕೊರಡು ತಂಬಿಯಾಗ ಅಂಚ ಅಂಚ ಆಪುಂಡು ಐಕ್ ದನಿನೇ ದುರ್ಬೆ ದನಿ ಇತ್ತನ ಇಂಚ ಉಂತ ನೋಡು ಅವ್ ಮರ್ಯಾದೆ ಕೊರ್ಲೆಕ್ಕಲ ಆಪುಂಡು ದನಿನ ಮಂಗೆ ಆಲ್ತಲೆಕ್ಕಲ ಆಪುಂಡು ಅಂಚಾಂಡ ಆತ್ ಹೊರ್ತು ಬೇರೆ 50,000 ಕೆನ್ನಾಗ ಬೇರೆ ಬಂಡ 50,000 ಎಂಕ ಕೊರಡು ಆರ್ಚೋರೆ ಅಂತೀರಿ ಇಂಬಿಯ ದನಿಕ್ ಕಡೆಕ್ ತಡೀಜು ದನಿಕ್ ಬೆಚ್ಚಾಂಡು ನಿಕ್ 50,000 ಕೊರ್ಪುಂಡು ಒಯ್ಕ್ ಒಯ್ಕ್ ಏತೇತಂದು ಬರಿದು ಕೊರು ಪಂಡ ಬಿ ಮಂಗೆ ಅಂತಾನೆ ಲೆಕ್ಕ ಗುರು ಲೆಕ್ಕ ಕೊರು ಎಂಕ ಬೇತೆ ಕೊರಿಯರು ಲೆಕ್ಕ ಕೊರು ಆರು ಬೇರೆ ದಿವಸ ಅತ್ತ ಆರು ಬರಿದು ಕೊರಿಯರಿಗೆ ಕೊರ್ನೆ ನಿಂಬಿಯ ಓದಿನ ಗೈಟ್ ಎಂಚತ್ತನು ಯಾನು ಒಂಜಿ ಪೆಟ್ಟು ಚೆಮ್ಮಾಡಿದ ಪಾಡ್ನಿಕ್ 500 ಒಂಜಿ ಪೆಟ್ಟು ಸುತ್ತೆಡು ಬೊಟ್ಟನಿಕ್ 500 ಅವು ಇಂಚಿನ ಜಾಗೆಗೆ ಬೊಟ್ಟೋಡ್ದು ಯಾನು ಆಲೋಚನೆ ಮಲ್ತದ ಬೊಟ್ಟಿ ಅತ್ತ ಐಕೆ 49,000 ಅಂತ ಬರೀತೀರಿ ಅಂಚ ಈ ಜನ ಕಟ್ಟೋಗಿ 25 ಬಂಡತಿ ಕಟ್ಟೋಗು ಕಮ್ಮಿ 5 ರೂಪಾಯಿ ಅಂಡ ವಾ ಜಾಗಗೆ ಎಂಚ ಕಟ್ಟಬಾಡೋಡು ನಾನು ಪಾರ್ದೆತ್ತ ಐಕ್ ಇರುವ ಐನೇನು ಈ ಜನ ಆಲೋಚನೆ ಮಲ್ಪೊಡ್ಚ ಬಾಸೆ ಕೆಟ್ಟ ನಾವು ಬುಕ್ಕ ಎಲ್ಲಿ ಅನ್ಪುನೆಕ್ಲೊಂಜಿ ಅರ್ಥೊಂಡಿ ಮುಕುಲ್ನ ಮಂಡೇಡ್ ಮತ್ತೆ ಎಂಚೊಂಡು ಗೊತ್ತುಂಡಿ ಎಂಕಲ 1000 ವರ್ಷ ಮುಲ್ಪ ಬದುಕುನಕ್ಲು ಉಂಡು ಅತೆ ದು ಮಾತ ಏಪ ಎಡ್ಡಿನ ಅಮ್ಮ ಎಂಚೆಂಚಿರೇನು ಮಾತಾ ತೂ ಬುಕ್ಕ ಆವು ಯಾನ್ ಪಿದಾಡೆ ಬುಕ್ಕದಾಗ್ತಾರೆ ತಾಯಿ ದೇವೇರು ತೆಟ್ಟಿನ ಕೊರೆಯಿರು ಪಟ್ಟೋದ ಬದುಕು ಬರುವೀರು ಓ ಬಾಲೆ ಪಟ್ಟೋದ ಬದುಕು ಬರುವೀರು ನಿಲತತ್ತಿ ಮಾನವೇ ಬಿಲದಾಂತೆ ಪೋವೇನೆ ನಿಲತತ್ತಿ ಮಾನವೇ ಬಿಲದಾಂತೆ ಪೋವೆ ಬಲಪಾಯಿಗೇನೋನೆ ಮಲ್ಲೆ ಓ ಬಾಲೆ ತೆಲಿಪಂದಿ ಮಾನಿ ಎಲ್ಯಾಯೇ ಓ ಬಾಲೆ ತೆಲಿಪಂದಿ ಮಾನಿ ಎಲ್ಯಾಯೇ. ಹಲ್ಲಿದ ಮಂಗಿರ್ಲೆ ಕಮಲ್ಪುಣಿ ಈರು ಪೇಂಟಿಂಗ್ ಮಾತ ಬರೋಡು ಅಲ್ಪ ತೂಡು ಹೆಚ್ಚಿನ ವ್ಯವಸ್ಥೆ ಗೊತ್ತುಂಟು ಈರೇನು ಐಕ್ಯ ಆಗಲಿ ಕೆಲವರು ಎಲ್ಲಿ ಅಲ್ಪುಣಿ ಈರು ದಿಂಜ ತಗ್ಗದು ಬಗ್ಗದು ಮತ್ತೆ ಈರ ಕುಲ್ಲು ಎಲ್ಲಿಯ ಒರಿ ಮಲ್ತಿವಟ್ಟಿಗೆ ಎಲ್ಲಿಯಾರೆ ಒರಿ ಮಲ್ಲೆ ಮಲ್ತಿವಟ್ಟಿಗೆ ಮಲ್ಲೆಯಾರೆ ಎಂಚಿನುಂಡು ಜೀವನೋಡು ಇಂದು ಮಗೆ ಎಣ್ಣ ಮುರಾಣಿ ಮುರಾಣಿ ಅವು ಇತ್ತು ಕುರ್ಟು ಅటు ಸ್ವಲ್ಪ ಬುಡಿರೊಂದಿ ಮಲ್ಲೆ ಅದಿತ್ತೆ ಕಲ್ತೆತ್ತ ಕಲ್ಪೇರಾಡು ಬಿಡ್ತಿತ್ತೆ ಅಂಚ ವಸತಿ ಶಾಲೆ ಎನ್ನ ಮಂಡೆ ಮಾತ ಪೋತುನು ಬೇರೆ ಅಂತೂ ಆಯನ ಆಯನ ಒತ್ತ ಮದ್ರಿಂಗಿ ಮಾತ ಪೂಜಿ ಈರ ಐಕ ಇದು ಮಾತಂತೆ ಪಾಡ್ತಾರೆ ಸರ್ ಈರೇ ಏತ್ ಪನ್ಪುಣೆ ಈರ ಐಕ ನಾಚಿಗೆ ಅಲ್ಪೇರಲ್ಲಿ ಆಂಜನಕ್ಲಾವಡು ಪುಂಜನಕ್ಲಾವಡು ಮಂಡೇನು ಕಪ್ಪು ಅನ್ಪೊಲಿ ಕಪ್ಪಾಯಿನ ಮುಸುಂಟುನು ಬೊಲ್ದು ಅನ್ಪೊಲಿ ñಕ್ಕಾಯಿನೇನು ಮಾತ ಸಮ ಅನ್ಪೊಲಿ ಅಂಚಂದು ಕರಿನ ಪ್ರಾಯೋನು ಕೂಡ ಸೇರಾಯರೆ ಆಪುಂಡ ಅವು ಆಪು ಜಮ್ಮರೆ ಈ ಇದ್ದೆ ನಮ್ಮಲ್ಪ ಪೇಂಟೆಡ್ ಯಾನ ಕಲ್ಪುಜ ವಸತಿ ಶಾಲೆಡ್ ಅಲ್ಪಂಜಿ ಪ್ರಾಯದಾರಿ ತೂಲೇರು ಆರು ಜವನೆರ್ಲೆ ಕದೊಜ್ಜೇರ ವಸಂತಿ ವಸಂತಿ ಅತ್ತಿ ವಸತಿ ಶಾಲೆಡ್ ವಸಂತಿನ ಶಾಲೆಗೆ ಯಾನು ಸೆಟ್ರೇನ ಶಾಲೆಗೆ ಸೇರ್ಸಾದನೆ ವಸಂತಿನ ಶಾಲೆಗೆ ವಸಂತಿನ ಅತ್ತವು ಅವಳ ದೂರ ದೂರ ತಗಲ್ಪುರ ಅವಳೇ ಉಂತುಡು ಅಲ್ಪನೆ ಕಲ್ಪುಡು ಅಂಚ ವಸಂತಿನ ವಸಂತಿನ ಅಲ್ಪ ಅತ್ತಿ ವಸತಿ ಬಂಡ ಉಂತುಡು ತಂಗುದಾನ ಅಂಚ ಅಲ್ಪನೆ ಉಂತ್ಯಾರಬ್ರ ಈರುಪುಳು ನಾನ ದೆಲ್ಲುಪುರ ಈ ಡಬ್ಬಿದಲ್ಲಿ ಒಯ್ತಾಕೊಡು ಬೊಕದಾಯಗ್ ಈರು ಈರು ಮುಳ್ಳು ಐನು ಪೊಲ್ಲೋದಿಪ್ಪುಣೆ ಅಕಲೊಂಜಿ ಮಲ್ಲ ಜಂತಲೆ ಕಿಂಚ ಕಾರ್ ದೀಪುಣೆ ಈ ರೈ ಕಿಂಚ ಉರ್ದುಣೆ ಅಕಲೊಂಜಿ ಮಲ್ಲ ಅಣ್ಣನಾಗಲೆ ಕಾಲ್ಪಲೆ ಬೆಚ್ಚಾಪುಡೆ ಇಂದಂಬೆ ಅವು ಏರ್ ಮಾತಾಡ್ಬಿರಿ ಇಂದ ನಿಕ್ಕೊಂಜಿ ಸೇ ಗೊತ್ತುಂಡ ಈ ಜಾತಿದ ಬೇಲೆ ಜಾತಿದ್ದನ್ನ ಬೇಲೆ ಎಂದು ಕೆಲವು ಉಂಡು ಗೊತ್ತುಂಡ ಜಾತಿದ ಬೇಲೆ ಬೊಕ ಈತ ಈ ಕೆಲವು ಸರ್ ತಿಂಬಿಯ ಬಂಡಿ ಜೋಡು ಎಂಕ್ಲತ್ತೆ ಜೋಡು ಕಟ್ಟಾವಡು ಜನ ಕೆಲವು ಪೊಸತ್ತು ಜೋಡು ಮತ ಏನು ಮತ ಮಾರ್ಬೆ ಮತ ಕೊಣತ್ತದು ಇಂಬಿಯ ಎಂಡ ಬಂಡ್ಪುಣೆ ಒಂದು ನಮ್ಮನ ನಮ್ಮಂದುವ ಉಂಡೇನ್ ಮತ ಮಲ್ಪೊಡ್ಚೀರು ಜೋಡ್ದ ಮತ ಪೊಡ್ಚಿ ಬೇತೆದಲ್ಲ ತೂಲೇನು ನಂಗೆ ಅವು ದುಂಬುಡ್ದಿಂಚಿ ನಂಗೆ ಕೊಂಚ ಅಭ್ಯಾಸತ್ತಿನ ತೂಲೆ ಅಣ್ಣ ನಮ್ಮ ಉಂಡತೆ ಕೇರಿ ತಿನ್ಪುನ ಊರುಗೊಂಡ ನಡುತ ತುಡು ತಿನ್ನೋಡಿಗೆ ದಾಯ ಬಳ್ಳಿ ನಡುಟು ಮಾಸ ನೆಪ್ಪುನತ್ತ ಕಡೇಟಿಲ ಕೊಡಿಟಿಲ ಮುಳ್ಳುಪ್ಪುನೆತ್ತ ತಿನ್ನಗ ಎದುರ್ದಾಗ ಗೊತ್ತಾಯರಲ್ಲಿ ಇಂಬ್ಯಾಗ ತಿಂದದ ಅಭ್ಯಾಸ ಅದ್ದಿಲ್ಲ. ಐಕ್ ಮಾಸದ ತುಂಡು ತುಂಡ ಪಕ್ಕ ಪಕ್ಕ ತಿನ್ನು ಓ ಅರೆಗ್ ಅಭ್ಯಾಸ ಉಂಡು ಅಪ್ಪುಜ. ನಂಕ್ ಒವು ಬೇಲೆದ ಬಗ್ಗೆ ಅನುಭವ ನಾ ಬೇಲೆನ್ ಮಲ್ಪೊಡು ಗೊತ್ತು ಚಂದೆ. ಎಂಕ್ ಕಟ್ಟಿಯರ್ಲ ಗೊತ್ತುಂಡು, ಬೊಟ್ಟಿಯರ್ಲ ಗೊತ್ತುಂಡು, ಎನ್ ಕಿರೀಟಲ ಕಟ್ಟಬೆ, ಯಾನ್ ಅವ್ಲ ಮಲ್ಪೆ, ಯಾನ್ ಮೈಸಾಸುರೆಲ್ಲ ಮಲ್ಪೆ, ಯಾನ್ ಸವ್ಯ ಸಾಚಿಂದು ಓಲೋಲ್ ಪಣ್ಣು ಬರ್ಪುನ ಸರಿ ಸರಿ ಬಣ್ಣಾಡಿಯರೆ ಗೊತ್ತು ಚಂದಲ್ಲ ಅಂಚ ಪಾಕುಂಡೆ ಬೇರೆ. ಯಾನ್ ಏರಿ ಚಲಸ ಎಡ್ಯಾಡ್ ಮಲ್ಪುನೇ ಇಲ್ಲ. ಇತ್ತ ತುಲೆ ಎನ್ನೊಟ್ಟು ಕಲ್ಪನ ಮತ್ತ ಜೋಕ್ಲು ಜನ ಅಕ್ಲ ಅಮ್ಮೇರು ಪೂರ ಮಲ್ಲ ಮಲ್ಲ ಮತ್ತ ಬಾರಿ ಬೇಲೆ ತಗುಲು ಕೆಲವು ಬೇಲೆ ಅಕ್ಲ ತಿಂಗಳು ಪೂರ ಸಂಬಳ ಇತ್ತು ಅಕ್ಲ ಅಮ್ಮಲ್ಲು ಘಾಟಿಟ್ಟು ಪೂರ ಬರ್ಪುಣೆ ಅಕ್ಲೆ ಪೂರ ಮಲ್ಲ ಮಲ್ಲ ಈರೋ ಚಗದಲ್ಲಿ ಜೌಲ್ ತಂಗಡಿ ಬಾರ್ದು ರೂಪಾಯಿ ಜೌಲ್ ತಂಗಡಿ ಬಾರ್ದು ರೂಪಾಯಿ ಎಂಕಿತ್ತ ಉಂಟತೆ ಈತ ಕಲ್ಪೆರ ಸಾಲ ಕೊಡ್ತೀರಾ ಎಲ್ಲ ಜಿನ ತರಬೇತಿ ಗೊತ್ತೆ ಸಾಲ ಕೊರ್ಪೇರು ಅವು ಮತ್ತ ಆಯಿ ಬುಕ್ಕ ಮಲ್ಲ ಜನ ಪೂಜಾ ಅಪ್ಪಗ ಎಂಕ್ ದೆಕ್ ಬೇರೊಗು ಸಾಲ ಕೊರ್ಪೇರು ಬೋಡನೆ ದೇಪುಳಿ ದೇವಡೆ ಮಲ್ಲ ಜನ ಪೂಜಾ ಎಲ್ಲ ಸಂಬಳ ಬುಕ್ಕ ಐಕ್ ಮಾಡ್ರ ಪೂಜಾ ಅಪ್ಪ ಈರೆ ಮಲ್ಲ ರಡ್ಡು ಮಾಲಿಗೆ ಜೌಲ್ ತಂಗಡಿ ಬಾರ್ದು ರೂಪಾಯಿ ಈರು ಜೌಲ್ ಬೇರೆ ಜೌಲ್ ತಂಗಡಿ ಪಾಡ್ದಿ ಅಂದ ಆಯ್ತಾ ಅಲ್ಪನೆ ಮಗ ಎಂಕ್ ಒಯ್ಕಿ ಏತಂದು ಗೊತ್ತುಂಡ ಐಕ್ ಜನ ಮಲ್ಪು ಗಮ್ಮೇರೆ ಈ ರೀತಿ ಜೋಡೆ ಜೋಡ್ದವೇ ಓಡ ಜೋಡ್ದ ಮಲ್ಲ ಅಂಗಡಿ ಮಲ್ಪುಗ ಜೋಡ್ದ ಅಂಗಡಿ ಅವು ಪಿದ ಹಿಡ್ದಾಗ ಕಾರು ಪೂರ ಎಂಕ್ ರಡ್ಡು ಕಟ್ಟ ಆಡ್ತೀರ್ನು ಆತ ಇಂದ ಎಂಚಿನ ಚೊರಿ ಪ್ರಾಯದಾಗ್ಲು ಫಂಡ ಪ್ರಾಯದಾಕ್ರಂದತ್ತ ನಂಕ ಅವೇ ವಾತಿ ಬೇರೆ ಅಮ್ಮೇರೆ ಬೊಕ್ಕ ಈರೆ ವಿಷಯ ಗೊತ್ತಿಲ್ಲ ನಾನಿತ್ತ ಉಂತ ದಿನ ಬೊಕ್ಕ ಬೊಕ್ಕ ಯಾನು ಈರೆ ತಿಂಗಳು ಕೊರೋನೆ ಅರ್ಪಣೆ ಅಂತ ಅಪ್ಪ ನಿನ್ನಲ ವಾಯ್ದ ಒಂದ್ ಬತ್ತಂಡ ಅತ್ ಕಲ್ಪನಾ ಮುಗಿಬಿಡು ಅಂದ ಮುಗಿದು ನಾನಿತ್ತ ಪರೀಕ್ಷೆ ಬರೆಯರುಂಡು ಅವು ಬರೇಂಡ ಅಂದ ಬೊಕ್ಕ ಯಾನೀತ ಕಲ್ಪುಲೇಟ್ ಉಳ್ಳತೆ ಮಲ್ಲ ಮಲ್ಲಕುಲ ಜೋಕುಳ್ಳೆ ಎಂಕಲ್ನ ಕೋಣಿಡ್ ಎನ್ಮ ಜನ ಉಳ್ಳ ಅಂಚ ಒಟ್ಟುಗು ಎಂಕಲ್ನ ಇಡೀ ಕಟ್ಟುವನುಂಡು 86 ಜೋಕುಳುಳ್ಳ ಅಂಡೆ ಐಟ್ ಪ್ರಥಮ ಯಾನಿ ಅಂದ ಮೂಜಿ ಮೂಜಿ ಪರೀಕ್ಷೆ ಯಾನಿ ಪ್ರಥಮ ಆ ಮುರಾನಿಂಜೆಟ್ ಮಾತ್ರ ದೇಕ್ಲಿಲ್ ಮಾತ್ರ ಗೊಬ್ಬಯರು ಐಟ್ ದ್ವಿತೀಯ ಅವಡ ಅವಡ ಬಲಿಪೇರ್ ಇರ್ತದೆ ಯಾನು ತುಂಬ ನಿದ್ರೆ ಕಚ್ಚಿಡ್ದು ಓದುನ ಈ ಬಲಿಪುನಗ ಬಂಡ ಬಲಿಪುನಗ ದುನ್ನ ಬೋಡತ್ತ ಮಗ ಕಾರು ಈ ಗಾಲಿಗೆ ಬೋಯ ತೋಜೋಡು ಅಗ್ರಾಯಣ ಅಂಚಿನ ಎದುರುಡ್ದು ಗಾಲಿ ಇತ್ತು ತೋಜೋಡು ತಮಾಷೆ ಒರೋಲ ಬೊಕ ಅಮ್ಮೇರು ಇತ್ತು ಎನ್ನ ಅಮ್ಮೇರು ಇತ್ತಿಲ್ಲ ಕೆಲವರು ಅಮ್ಮೇರು ಬರ ಜೋರು ಮಲ್ಪಲತ್ತ ಎನ್ನ ಅಮ್ಮೇರು ಒಂಜಿ ಎಂಕ್ಲು ಒಂಜಿ ಭಾರಿ ಸಲು ಗೆಲ್ದೆ ಒಂಜಿ ಮಿತ್ರ ಇತ್ತು ಲೆಕ್ಕ ಅದು ಬುಕ್ಕ ಎಂಚಿನ ಗೊತ್ತುಂಡಿ ಬಂಜಿಗೆ ತಿನ್ಪುಜಿ ಇಂಬೆ ತಿಂದಿನ ಓಡಿ ಪೋಪುಂದು ಏರೇಗು ಗೊತ್ತು ಓಡಿ ಹೋಗ್ಬಿಡು ಇದೇ ಬಂಜಿ ತುಡೆ ಅವು ಬೇರಿಕ್ಕ ಬತ್ತದ ನಾಯನ ಮಾತೇರ್ನಲ್ಲ ಓಡಿ ಹೋಗ್ಬಿಡ ಅಡಿಗೆ ಎನ್ನಾಲ ಹೋಗ್ಬಿಡ ಈ ರೈಲು ಬರ ಬಾಕಾರ ಅನ್ಪುಜಿ ಇದ ಇಕ್ಕೆ ಬಾಕಿದಾಗಲು ಪನ್ಪುಡೆ ಪಾತೆರ್ನಗಳು ಏತಲಾ ಬಾತೇರು ಸುರಗಿರಿ ಸುಂದರ ಬಲ್ಲ ಬುದ್ಧ ಶಂಕರ ಸರ ಸರ ಬರುವಿರಿ ಬಿರ್ಸುಡನೆ ಸುರಗಿರಿ ಸುಂದರ ಬಲ್ಲ ಬುದ್ಧ ಶಂಕರ ಸರ ಸರ ಬರುವಿರಿ ಬಿರ್ಸುಡನೆ ದನಿಕುಲೆ ಕುಳ್ಳಿತಾನೆ ಆಯ್ತು ಅಂದು ದನಿಕುಲೆ ಸನ್ನಿ ಮೀರಿಯರೆ ನಿಕ್ಯಾನ್ ಬರ್ಪೆ ತಳಿಪುಳೆ ತಳಿಪುಳೆ ತಳಿಪೋಡು ತಳಿಪು ಇದು ಬೇರೆ ಏರಿ ಯೋ ಬೇರೆ ಪಂಚಾಯತ್ ಎಂಜಿನ ಪಂಚಗಜ್ಜ ಅಂತೀನಿ ಪಂಚಾಯತ್ ಗಣವ ಎಂಕಲ್ನ ಪಾತೆರ್ನಾಗ ಹಾಸ್ಯ ಮಿಶ್ರಿತವಾಯಿನ ಸಂಭಾಷಣೆ ಕೊಡ್ಚಿ ನಿನ್ನ ಪೂರಾ ಪೋಪುಂಡು ಪಾತೆರ್ರವಳ್ಳಿ ಎಂಕಲ ಒಂಜಿ ಗಾಂಭೀರ್ಯತೆನ ಅರ್ಥ ಮಾಡ್ತೋ ನೋಡು ಏರಿಯಾ ಎಂಕಲ್ ಮಿತ್ತಸ್ಥರೊಟ್ಟುಪ್ಪು ನಾಕ್ಲು ಈ ಏರಿಯಾ ತೀರ್ಥ ಜಾಗ ಉಪ್ಪುಣೆ ಗೊತ್ತಾ ಚರ್ಮ ಕುಟೀರ ಎಂಕಲ್ನ ಇಲ್ಲು ತೂತಾನೆ ತೂಲ ವಲಂಚಿ ಬಣ್ಣಗ ನೀರ್ ಬತ್ತೊಂದೇ ಬಲ್ಲ ತಳಿತದ ಬೊಗ್ಗೊಡು ಅಪ್ಪಾಜಿ ಆನ ನೀರ್ ಆಪುನ ನಂಗೆ ಬೊಂಡದ ನೀರ್ ಅವ್ರ ಅಪ್ಪಾಚಿಯ ಅಪ್ಪಾಜಿ ಅಣ್ಣ ನೀರು ನೀರ್ ಬತ್ತೊಂಬರ್ರೆ ಅಂಡಾರ ಇಲ್ಲಿ ಏತ್ ಮಾಲಿಗೆದ ರಡ್ಡು ರಡ್ಡು ಮಾಲಿಗೆದ ಇಲ್ಲಿ ಕಟ್ಟದಾರೆ ಇರ್ಡ ನೀರ್ ಇಜ್ಜ ಅಲ್ಲಿ ಎಂಕಲ್ನ ಪೂರ ಅಂಚ ಮಾತಾಡೋಣೆ ಸತ್ಯನ ನೀರಿಜ್ಜ ಅಂದೆ ಬಂತೀನಿ ಬೊಕ್ಕ ಎನ್ನ ನೀರನ್ನು ಈ ಬತ್ತದ ಥಲಿಪಿಯರ ಹಾಪುಣೆ ಈ ಥಲಿ ಪೊಡ್ದನ ನಿನ್ನ ನೀರೇ ಬತ್ತೊಂದು ಬರೋಡಾಡಿ ಇಜಿನ ಬರಂದೆ ಕುಳ್ಳು ಎಂಕದಾಳ ಬೇಜಾರ ಇಜ್ಜ ಐತು ನಿನ್ನ ನೀರುಂಡತ್ತ ಮಗೆ ಎನ್ನ ಗೊತ್ತಾಯ್ತಾ ಗೊತ್ತಾ ಒಂಜಂಕ ತೂನ ಗೊತ್ತಾ ಪೂಜ ಪೆಟ್ಟಿಗೆ ಇಡ್ತೀನಿ ಮಾತ ದೊರಿಪುಲ ಅವು ಬೊಕ್ಕ ದೊರಿತದ ಕೂಡ ಪೆಟ್ಟಿಗೆ ದಿಂಜಲ ಐನು ಆಪೆದ ಪೆಟ್ಟಿಗೆ ಪಾಡ್ದು ಮುಚ್ಚಿಲ್ಲ ಪೆಟ್ಟಿಗೆ ಇಡ್ತೀನಿ ದೊರಿಪೋಡು ಕೂಡ ಐಕೆ ಪಾಡ್ದು ಕೂಡ ಬಾಯಿ ಮುಚ್ಚಿ ದೊರಿಪೇರೆ ಪೋಯಿಂದೆ ಲೆಕ್ಕ ಮಲ್ತದ ಪಾಡ್ದು ಬಾಯಿ ಮುಚ್ಚಿಂದು ಸುತ್ತೆ ರಡ್ಡಿ ಹೆಚ್ಚೊಂಡ ಇಂದೆತ್ತ ಆಪೆದ ಪೆಟ್ಟಿಗೆ ಪಾಡು ಎತ್ತಿನ ಬೇರೆ ಯಾನ್ ಬುರಾಲಿ ಬತ್ತಿಯ ಪೊಸತ್ತು ಮಲ್ಪ ಗದ್ದೆ. ಅತ್ತೆ ಓ ಮಿಯಾ ಚಿಂಕ್ರ ನಿಕ್ಕ ಅಹಂಕಾರ ಬೋಡಿಯ ಮನುಷ್ಯ ಏನಾಗಿ ಏಪಲ ಅಹಂಕಾರ ಬೋಡಿ ಅಣ್ಣ ದುರಹಂಕಾರ ಉಪ್ಪೆರೆ ದಾನೆ ಅಂದಿತ್ತೆ ದಾನೆ ಅಲ್ತೇನೆ ನಿನ್ನ ಬೇಲೆದಾದೆ ದಾದೆ ಚಪ್ಪ ಜೋಡು ಕಟ್ಟು ಜೋಡು ಕಟ್ಟುನ ನಿಕ್ಕಲ ಒಂಜಿ ಬೇಲೆಗೆ ಜನನೆ ಆತ ಅಹಂಕಾರವಾಯ್ತಲ್ಲ ನಿಕ್ಕ ಓಳ್ ಬೇಲೆ ಜನ ನಿನ್ನ ಬೇಲೆದೈತೆ ಬೇಲೆದೈತೆ ಮಕ ಮಗೆ ಎನ್ನ ಅಲ್ಲಿ ಏರ್ನ ಎನ್ನ ಅವು ಮಗೆ ಅಲ್ಲಿ ಯಾನ ಅಪಕಾರ ಬಣ್ಣಾಗ ಈತೆಲ್ಲ ಖಾಲಿ ಮಂಡೆ ಮಾತ್ರ ತೋಜೊಂದು ಪೊಯ್ಯಡು ಬಿಡೇರೊಂದಿತ್ತೆ ಇಂದು ನಿನ್ನ ಮಗೇನ ಅಂದು ಈತ ಪೂರ ದುಡ್ಡು ಮಲ್ಪ ಆಗ ಬಂಜಿಗೆ ದಿನ ಪೌಜನೆ ಈತ ನಿನ್ನ ಮಗೇನ ಅಂದು ಮೂಲ ಆಗಿಲ್ಲ ಮೂಲೆ ಬೇಲೆ ಕಲ್ಪ ಒಂದು ಆಯಲ್ಲ ಭವಿಷ್ಯಗೊಂಜಿ ನಿನ್ನವೇ ಬೇಲೆನ ಉದ್ಯೋಗವನ್ನು ಕೊರ್ಪವನ ಅಂಚಿನ ವ್ಯವಸ್ಥೆನ ನಿನ್ನ ಅಂಚತ್ತೆ பெரியாருக்கே நொடு வரதஞ்ச ஒலிடல்காய் ಗುರುಮಠ ಮಾಮಲ್ಲಗೆ ಗುರುಮಠ ಮಾಮಲ್ಲಗೆ ಆಯ್ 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 பெரியாருக்கு நொடு வரட்டாச்ச ஒலிதிடு குருமட மாமல்லகி இங்கு குருமட மாமல்லகி நரமானி கொரினவு கரவுதி போவுகே ನರಮಾನಿ ಕೊರಿನವು ಕರವೋದೆ ಪೋವುಗೆ ಮರಪಲ್ದಿ ವಿಜ್ಜೆ ಕೇಣಿಗೆ ಪೆರಿಯಾರ್ ಕೇನುಡೋ ಓ ಓ ಓ ಕೈ ಮುಗಿಯುಂಡೆ ಯಾವ ಲಕ್ಕೆ ಇರಂಚೂರು ಮಲ್ಲ ನರಮ್ಮ ನೀವಂತೆ ತೆರಿನಾರದ್ದು ಗೊತ್ತಾಡ್ದು ಒಂಜಿ ಚೂರತ್ತೆ ಮಸ್ತ್ ಮಲ್ಲ ನರಮ್ಮ ಅಂದ ಅಂದ ಅಂದ. ಬೊಕ್ಕ ತೆರಿನಾರು ಅಡ್ಡ ಊರು, ಕೈ ಕೈ ಹೋಗಿಲ್ಲ. ಎಲ್ಲಿ ಅಪ್ಪನಾಗ ಅಪ್ಪಗ ಆಶೀರ್ವಾದ ಲಕ್ ಲಕ್ಕಿ ಮೊರಂಪು ಬಗ್ಗುಜಿ ತುಲೆಗೆ ಸಾರಿ ಸಾರಿ ಬೂರು ಯಾವ ಯಾವ ಸಾರಿ ಬೂರು ಅಂಚಿವು ಯಾವ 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 ಅರ್ಧಾನೆ ಬೇರೆ ಇಂಚ ನೀರ್ ತಲಿ ಅವಂಚಾನೆ ತಲಿತೊಂದು. ಎಂಕಲ್ ನಂಚಿ ನಕಲ್ನ ಸಂಭಾಷಣೆಗೆ ಪ್ರಶ್ನೆ ಮಲ್ಪೆರೆ ಬಲ್ಲಿ ಅವ ಎಂಚಿನ ಗೊತ್ತುಂಡಂದ್ರೆ ಈ ಮೀನು ಮಾರನಲ್ಪ ತೂತಾನ ಮೀನು ಮಾರದು ಒಂಜಿ ಮೀನು ಮಾರುನೆ ನಿನ್ನ ಅಮ್ಮೆ ಆಯ್ ಪೋಯ್ನೆ ಪೋಂಕರೆ ಏರಿಯಾ ಮೀನು ಮಾರು ಮೀನು ಮಾರನಾಗ ಹೊರ ಅಂತ ಮೀನು ದೆತ್ತೊಂಜಿ ತೊಟ್ಟೆ ಪಾಡ್ದು ಹೊರ ಕೈ ನೀರಿಗೆ ಮುರ್ಕಾವ್ ಜರ ಅಂಚ ಆರೆಗೆ ಅಂಚನೆ ಆರರ ಪಾತೆರ್ನಾಗ ಅವು ಕೈ ನೀರು ಮುರ್ಕದ ಅವು ಅಭ್ಯಾಸ ಅಂಚ ಏನ್ ಮಾತೊಂದು ಮಲ್ಪೆರೆ ಒಂದು ಒಂದು ಯಾನ ಮೂಳಿಜ್ಜಾಣಂತೆ ಸಮಯ ಯಾರು ಕಲ್ಪೆರ ಬೋದಿತ್ತೆ ಕಲ್ಕೇರೆ ಈ ಮುಲ್ಪನೆ ಕಲ್ಕುನ ಬಿಡುದು ಓಡೇಡಿ ಕಲ್ಪುನ ಬೊಕ್ಕ ಕಲ್ಪೆರೆ ಪೋಯ್ ನಿಂಬಿ ಕಲ್ಪುನು ಓದುನು ಬರವು ಕಲ್ಪೆರೆ ಈ ಒಂಜಿ ದೆಬೆರ್ದ ಇಟ್ಟುಂಡತೆ ಎಡ್ಡೆ ಒಂಜಿ ಎಂಕ್ಲೆಗ್ ಕಲ್ಪುನ ಜಾಗ ಒಂಜಿ ತಿಕ್ಕಂಡಿ ಕಲ್ಪುನ ಅಂದು ಮಾರ ಕಲ್ಪುನ ಜಾಗಂದ ಈ ಪನ್ಪ ನಿಕ್ ಕಲ್ಪೇರ ಮತ ಆತ ಮತ ಇತ್ತದ ಕಾಲೋಡು ಪಣ ಒಲ್ತದ ಅನ್ಪ ನಾವು ಏತ್ 25 ಲಕ್ಷ ಅವ್ವ ಅಲ್ಲಿ ಈರು ಬೆಲ್ಲವಲ್ಲಿ ಅಂದು ಅರೆ ತಿಗಲೆವೆ ನಾವು ಏರೆಗೆ ತಿಗಲೆವೇನೆ ದಾನೆ ಎಂಕ್ ದಾನೆ ಕಮ್ಮಿ ಉಂಡು ನಿನ್ನೆ ನಿಕ್ಲೆಗೆ ಕಮ್ಮಿ ಉಂಡು ನಿಕ್ಲೆಗೆ ದುಡ್ಡು ಅಲ್ತ ಆತ ಕಲ್ಪೇರ ವಿದ್ಯಾಭ್ಯಾಸ ಲಕ್ಷ ಅವು ಬುಕ್ಕಾಂಬಿ ಅಂಬೆ ನಮ್ಮ ಗುರ್ತದ ನಮ್ಮ ಪಾತೆರ್ದು ನಮ್ಮ ಆತ್ಮಶಕ್ತಿ ಒಂಜಿ ಆರು ಚಿತ್ತರಂಜನ್ ಬೋಳ ಬೋಳ ಬೋಳಾರ್. ಆರ್ಡ ಪಾತೆರ್ದನಗ ಆರ್ ಬುಕ್ಕ ಒಂಜಿ 25 ಲಕ್ಷದ ಒಂದ್ ಮಲ್ತೆರ್ ಅವು ಬುಕ್ಕ ಅಂಜಿನ ಮಂಡ ಅಕ್ಕಲ್ಡ ಮತ್ತ ಉಂಡುಗೇತ ವಿವಿಧ ಉದ್ದೇಶಕ್ಕೂ ಮಾತ ಸಾಲ ಕೊರ್ಪೆ ಒಲ್ಲಾರೆ ನೀ ಫೋರ್ಟಿ ಫೈವ್ ಅನ್ನದನ್ನ ಅಚ್ಚಪ್ಪ ಆತ್ಮಶಕ್ತಿ ಎಂಕ್ ಸಾಲ ಕೊರ್ಜಿನ ಯಾನ್ ಆತ್ಮಹತ್ಯೆ ಮಲ್ತೋನ್ವೆ ಕಲ್ಪನೆಟ್ ಆರೆ ಲೆತ್ತದ ಬುಕ್ಕ ಮತ್ತ ಕೊರ್ದು ಅಂತೆ ಅವು ಇತ್ತೆ ಕೊರಿಯರಿದ್ದಿ ಅವ ಬೇಲೆ ತಿಕ್ಕಿನ ಬುಕ್ಕ ತಿಂಗೋಲ್ದ ಸಂಬಳೋಡು ಈತನ ಕೊರಿಯರ್ ಅಂಚ ಏಪ ಕಲ್ಪಿಯರ್ನ ಬೇ ಕಲ್ತದ ಏಪ ಬೇಲೆ ಅವು ದಾಯಗೊರ್ನಿ ನಿಕ್ಲ ಸಾಲ ಏಪ ಸಂಧಿಯರ್ನ ಎಗ್ಲೆ ದಾಯಗೊರ್ನಿ ಈರ್ಲೆ ಕೊಡಂಜಿ ಬಾರಿ ಮಲ್ಲ ನರಮ್ಮನಿ ಆರು ಲೀಲಾಕ್ಷ ನಿಂದ್ ಆರು ಬಾರಿ ಮಲ್ಲ ಜನ ಆರು ಮತ್ತ ಏನನ್ನು ಪರಿಚಯ ಮಲ್ತದ ಬಿ ಕಲ್ಪನೆಟ್ ಉಸಾರುಲ್ಲಿ ಬಿ ಕೊಂಜಿ ಸಾಲ ಕೊರೋಲಿ ಬಂಡೇರು ಸಾಕ್ಷಿ ಯಾರ ಬಂಡಿ ಬುಕ್ಕ ಕೊರ್ನಿ ಅತ್ತೆ ಒಂದು ಪನ್ಲೆಕ ಈರ್ನ ಅಂಬೇರು ಮಗೆ ದಾಯ್ತ ಅಂತಂದು ಎನ್ನ ಮಗೆ ಎನ್ನ ಮಗೆಯ ಅಂದ ಅವೇ ಮೊನೆ ಅಂಚನೆ ಉಂಡು ಜೇಲೆ ಕೊಂಡು ಅಮ್ಮೆರ್ ಒಂದಕ ಮಗೆ ಮೋನೆ ಒಂಜ ಅಮ್ಮೆರ್ನ ಮೋನೆ ಎಂದು ಪಂಡಿ ಬೊಕ ಒಂತೆ ಅನ್ಲ ವಜಾಯ ಮಗಟ್ನ ಮಿತ್ತು ಕೊಡ್ತೆ ಅಪ್ಪಗ ಆನಿಯರ ಬತ್ತಿಪ್ಪನಿಗೆ ಎನ್ನ ಬಾಲೆ ಎಂತುದಿಲ್ಲ ಪಂತಾರತಿ ಅಂದ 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 ಪಂಡ ಏ ಇತ್ತೆ ಇಲ್ಲಲೂ ಪುಣು ಮೇಲೆ ಕಣೆ ಬಾರಿ ಕಮ್ಮಿ ಆಯಿ ಅಂದ ಯಾರು ಬೇರೆ ಇತ್ತೆ ಕಲ್ಪೇರ ಬತ್ತಿ ಒಲ್ಪ ಅವು ಅಲ್ಪ ಫಿದಾಯಿ ಒಳ್ಳೆ ಆಡೆ ಪುದಾರ್ ಎಂಜಿನ ಏ ಇಂಕಿನ ಪುದರ್ ಬಚ್ಚಿ ಬಿಡು ಅವಳು ಕಲ್ತೊಂದುಲ್ಲೇ ಬೇಲೆ ಆತು ಜಯ ಬೇಲೆ ಬೇಲೆ ಬೊಕ ಬೇಲೆ ಕಾಲ್ತದಾತನು ಬೇಲೆ ತಿಕ್ಕದಾತನು ಬೇಲೆದಲ್ಲ ಸಾಧಾರಣದ ಬೇಲೆ ತಾಗಿ ಅಯ್ಯ ವಿಮಾನ ನಿಲ್ದಾಣೋಡು ಬೇಲೆ ಆಗಿ ಅಂದ ಸುರುಕು ಸೇರ್ನ ತಿಂಗೊಳ್ಡೆ ಆಗಿ ಏತಿಯ ಸಂಬಳ ಏತಿ ಒಂಜರ ಒಂಜಾರ ಇಜ್ಜಿ ಅವ್ರ ಅಡ್ಡ ತಿಂಗೊಳ್ಡು ಯಾನ್ ಒಂಜಿ ಚೂರು ಮಿತ್ತಿಜಿ ಈ ದಾಯಗ ಒಂಜೆ ಒಂಜಾರು ರೂಪಾಯಿಗೆ ಒಂಜಾರ ಲಕ್ಷ ಸಾರ ಸುರುಟು ಅತ್ಯ ಸಾರತ್ತು ನಿಕ್ಕಲೇಗ ಬಂಡ ಈ ಅತ್ತಿತ್ತ ಏತ್ ತೀರ್ಥ ಮಟ್ಟದ ಕಲೆಗೆ ಎಲ್ಲೆಲ್ಲವೇ ಕಣ್ಣಿಗೆ ಹೋಚು ನಾನು ಅಪ್ಪಗ ಸುರುಗು ಬೇಲೆಗೆ ಸೇರ್ನಗನೆ ಆಗ 75,000 ಸಂಬಳ ಅಂದ ಹಾ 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 ಅರ್ಥ ಆಯ್ತಾ 75 ಅಲ್ಪ ವಿಮಾನ ನಿಲ್ದಾಣದ ಉಲೈ ಕೊಂಜರೆ ಸರನ ನಲ್ಪತ್ತೈನ ಅಪ್ಪನತ ಮೊಕ್ಕಳ ಹೆಚ್ಚಿನ ಲೆಕ್ಕ ಗೊತ್ತುಜಿ ದಿನ ಕೊಂಜರೆ ಸರನ ನಲ್ಪತ್ತೈನ ಒಂಜರೆ ಅನ್ಪಿ ಈ ಜನ ನಿಕ್ಕಲಿಗೆ ಯಾನ್ ಐಕ್ ಪನ್ಪಿನಿ ಯಾನ್ ಎನ್ನರ್ದ ತೀರ್ಥ ಮಟ್ಟದಕ್ಲ ವ್ಯವಹಾರ ಮಲ್ಪುಜಿ ಪನ್ಪಿನಿ ಐಕ್ ಖಾಲಿ ನಿಮಿತ್ತ ಮಾತ್ರಗೂ ಚಪ್ಪಲ್ಗ್ ಒಂಜಿ ಮುಂಗುಷ್ಟ ಸರಿಯಾತಜಿ ಪನ್ಪಿನ ಕಾರಣಗೂ ಬತ್ತದ ನಿಕ್ಕಲ ವಾತೇರ್ನಿ ಜನ ನೆಕ್ಕ ದುಂಬು ಇಂಚ ಉಭಯ ಕುಶಲೋಪರಿ ಮಾತ ಯಾನ್ ಪಾತೇರ್ದಿ ಅತ್ತ 1.5 ಲಕ್ಷ ರೂಪಾಯಿ ಸಂಬಳ ಕೂಡ ಒಂಜಾರು ಲಕ್ಷಕ್ಕೆ ಒಂಜಾರ ಬಂದಾಗ ಸೇರ್ನಾಗ ಸೇರ್ನಾಗ 75 ಇತ್ತೆ ಒಂಜಾರ ಆತು ಅಕ್ಲಿಗೆ ಒಂಜೆದ ಎದುರುಗು ಏತು ಸೊನ್ನೆ ಬತ್ತನ ಏತು ಆಪುಣು ಅಂದ್ ಪರಿಜ್ಞಾನ ಪರಿಜ್ಞಾನ ಬೇರೆ ಎಂಚೂರು ಬಾತೇರ ಎಂಜಿನ ಇರೇ ಇಮಾನ್ ನಿಲ್ದಾಡು ದಾತ ಮೇಲೆ ಎಂಕ ಅಲ್ಪ ಪೂರ ಪೋಪುನ ಬರ್ಪುನ ಕ್ಲೇನ್ ಮಾತ ಯಾನ್ ಎಂದ್ ಮಲ್ಪೆರ ಅಲ್ಪ ಆಯ್. ಪರೀಕ್ಷೆ ಪರೀಕ್ಷೆ ಅನ್ಪೆರ. ಆ ಒಂಜಿ ಇಚ್ಚ ಪತ್ತು ಆ ಅಂಚ ಬತ್ತುನ ಪೂರ ಕೆಲವು ಉಂಡೈಟ್ ಆ ಮತ್ತ ಇಂಚ ಆ ಮಲ್ಲ ಮಲ್ಲ ಕಟ್ಟ ಮಲ್ಲ ಮಲ್ಲ ಪೋಪುನ ಅವು ಎನ್ನಡೆ ಬತ್ತದೇ ಬೋಡು ಏತ್ತು ಮಲ್ಲ ಜನ ಅಂದಲ ಎನ್ನಡೆ ಬತ್ತದ ಯಾನ ಪೋವಳಿಂದು ಪಂಡಿ ಬಕ್ಕ ಪೋವಳಿ ಇದೆಲ್ಲ ತಿಕ್ಕಂಡ ಬಯರ್ನೆ ಆ ತಿಕ್ಕನ ಬಾರಜ್ಜಿ ತಿಕ್ ಮಗಳು ಎಂಕ್ಲೆ ದಾಲ ಗೊತ್ತುಜಿದಿಲ್ಲ ಅವು ಎಲ್ಲ ಎನ್ನಟ್ಟು ಕಲ್ಪನೆ ಇತ್ತ ಐಕ್ಕೆ ಓದಲಿ ಅವು 45,000 ತಿಂಗಳು ಅಂತ ಸುರುಗು ಸುರುಗು 38 ಆಜಿ ತಿಂಗಳು ಕರಿಬೇಕು 45 ಅನ್ಪಿ 45,000 ಅಂದ್ ಇರ್ಬೇಕು ಏರು ಬನ್ನಿ ಒಂಜಾರ ನಿಕ್ಕಲಂಚೆ ನೋ ಮ್ಯಾ ಈ ಓ ಕಲ್ಪು ನಿಮ್ಯಾ ಈ ಓ ಕಲ್ಪನಿ ಐತೆ ಅಂತನ ಐಟ್ ಕಲ್ತಾನ ಅಂದ್ ಕಲ್ತಾನ ಅವಪುರ ಮಲ್ತದನ ನಾನು ಎಂಕೊಂಜಿ ಪರೀಕ್ಷೆ ಬರ್ಯಾರು ಅಂದ ಇಂಚ ಈ ನನ್ನ ಪರೀಕ್ಷೆ ಬರೆದ ಆಪಿನ ಪೋಪಿನ ತಮ್ಮ ಬಾಲೆ ಬೆಲೆ ಅನ್ಪು ಎಂಚಲಾನ ಕಲ್ತದತ್ತ ಅವು ವಿದ್ಯಾರ್ಜನೆ ಮಾತ ನಮ್ಮ ಜ್ಞಾನದ ಸಂಪಾದನೆ ವೃದ್ಧಿಗೆ ಅಡ್ಡ ಪುಣ ವಂಚನೆ ಪಡು ನಿನ್ನ ಅಮ್ಮೆ ಆಯ್ನ ಮೇಲತ್ತ ಅಮ್ಮೆ ಚೀಂಕ್ರಿ ಆಯ ಮಲ್ಪಿನ ಬೇಲೆನೆ ಮಲ್ತೊಂದು ಯಾನ್ ಬತ್ತೀನಿ ಬಂದ ಅವು ಉಂಗುಷ್ಟ ಅವೊಂಜಿ ಉಂಗುಷ್ಟ ಸಮಾತಜಿಯ ಪನ್ನೇರ ಫಣ್ಪ ಮಾರ ಐತ 25 ಐತ 35 ಅಂದದು ಜಲಪ್ರೋಕ್ಷಣೆ ಅವು ಪಂಡ ಇತ್ತೆ ಅಮ್ಮೆರ್ನ ಇದೆ ಅಂಗಡಿಗೆ ದೆತ್ತ ಬೇಲೆಗೆ ಮಾತ್ರ ತಾರ್ಪಣೆ ಆಗಲು ಒಯ್ಟೆ ಪೋಪೇರು ಆಗಲೇ ವಾಮಾತ ರೋಗಲುಳ್ಳೋ ಎಂಚಿನ ಅಂದೊಂಜಿಲ ಗೊತ್ತಾಪುಜಿ ಐಕ್ ನಮ್ಮ ತೀರ್ಥ ತಲ್ತಿಡ ನೀರು ಪಡ್ಡ ಗಂಗೆ ಅತಿ ಗಂಗೆ ಗಂಗೆ ಮುಲ್ತ ನಾವು ಮುಲ್ತ ಅತ್ ಈಶ್ವರನ ಮಂಡೆ ಹಿಡಿತನ ಇಂದ ಆಯ ಸಾವು ಗೋದಿರೋತ್ರಿ ಈಶ್ವರನ ಅಂಚ ಮಂಡೆ ಹಿಡಿತ ಆರ್ ನಂಬೇರ್ ಎನ್ನಜ್ಜೇರು ಪೋಂಕ್ರತಿ ಅಂಚ ಅವು ತಲ್ತಿಡ ಆಯ್ತಾ ಪೂರ ಅಂದು ಪೋಪುಡು ಸುದ್ದಾಪುಡು ತನಿಕುಲೆ ಈರೆಗ್ ನೆಟ್ಟೊಂಜಿ ಸತ್ಯ ಗೊತ್ತಾನ ಗೊತ್ತಾನ ನಮ್ಮನೊಂಜಿ ಎಲ್ಲೇ వంತೀನಿ ಎಲ್ಲೇ ಮಲ್ತನ ಅಮ್ಮೆ ಮಲ್ತನ ಸಾಲೋನು ಮಗೆ ಸಂದಾಯಿ ನಮ್ಮ ಸೀಕದಾಕುಲ ನಮ್ಮ ಸೀಕು ಕೊನರ್ಪುನ ಒಂಜಿ ವಾಲೆ ತರೆಕ್ ಮೈತಿನ ನೀರು ಕಾರಗ ಜಪ್ಪೊಡೆತ್ತ ಎನ್ನ ನೀರು ತಿಳಿದು ಪಣುವೆರಕುಲು ಕೋಂಗಿಡೆ ಬಿಲೆನೆ ಕಟ್ಟುವೆರಕುಲು ತಿಳಿತು ಪಣುವೆರಕುಲು ಕೋಂಗಿಡೆ ಬಿಲೆನೆ ಕಟ್ಟುರಕುಲು ನಲಿಪುನ ಮಾನಿಲು ನಲಿಪೊಡು ದುಂಬುಗು ನಲಿಪುನ ಮಾನಿಲು ನಲಿಪೊಡು ದುಂಬುಗು ಬಲಿಪುನ ಮಾನಿಲು ಬಲಿಪೊಡು ಕೇಣುವ ತಿಳಿತು ಪಣುವೆರಕುಲು ಕೋಂಗಿಡೆ ಬಿಲೆನೆ ಕಟ್ಟುವೆರಕುಲು ಕೋಂಗಿಡೆ ಬಿಲೆನೆ ಕಟ್ಟುವೆರಕುಲು ನಾಗಂಡ್ರಿ ಅಮ್ಮೆರನ್ ಎಲ್ಲಿ ಅನ್ಪುವ ನೀರ್ ತಾಲಿಪುವ ಚೀಂಕ್ರ ಐಕೆ ತೆರಿದಿನಕಲು ಪಂತಿನಿ ಐಕೆ ಎನ್ನ ಮಗೆ ಕಲ್ತೆ ಆಯ ಮಲ್ಲ ಮಲ್ಲ ಉದ್ಯೋಗಕ್ಕೂ ಸೇರಿಯೇ ಪನ್ಪಿನ ಉದ್ದೇಶ ಹೌದಾ ಆಯ ಪಂಡ ಎಂಕಲ್ನ ಒಂಜಿ ಸ್ವಭಾವ ಎಂಕಲ್ ಬೊಳೆತ್ತು ಬತ್ತು ಬತ್ತಿನ ಸ್ವಭಾವ ಅಂಚ ಆಯೆ ಒಯ್ನು ಕಲ್ಪೋಡ ಐನು ಕಲ್ಪಾವನಂಚಿನ ಒಂಜ ಆ ಸಾಮರ್ಥ್ಯ ಏನಡಿತ್ತು ನೆಡ್ದದ ಯಾನ್ ಕಲ್ಪಾಯ ಮಲ್ಲ ಉದ್ಯೋಗಕ್ಕೆ ಪೋಯಿ ನಿನ್ನ ಮಗನ್ಲ ಮೆನೊಂಜಿ ಪರಿಚಯ ಇರುಂಡೆಲ್ಲಂಜಿ ಅವು ಆಯ್ನೆ ಪರಿಚಯ ಆಯ್ ಬುಕ್ಕ ಎಗಲ ಬೇಲೆ ತಿಕ್ಕ ಬೇಲೆ ಆಪುನೆ ಎಂಕ್ಲ. ಎಂಕ್ಲ ಐತಿ. ದಾದ ಒಂಜಿ ನಮ್ಮ ಏಪೊಲ ಆಪಿನೇನೇ ಆಪುನ ಅಂದು ನಮ್ಮ ಪ್ರಯತ್ನ ಮಲ್ಪೊಡತ್ತ ನಾವೊಂದಿನಕ್ಕೆ ಮಾತ ಕೈ ಬಾರ್ದು ನಾಚಿ ಕೆಟ್ಟು ನೆಡ್ದು ಇಂಚನೆ ಇತ್ತು ನೆಡ್ಡೆ ಅಂದೆ. The ಏಪೊಲ ಕಟ್ಟುನಯನೇ ಕಟ್ಟೋಡು, ನಲಿಪುನಯನೇ ನಲಿಪೋಡು, ಬೊಟ್ಟುನಯನೇ ಬೊಟ್ಟುನಯನೇ ಬೊಟ್ಟೋಡು, ತಟ್ಟುನಾಯನೇ ತಟ್ಟೋಡು. ಕಟ್ಟುನಾಯನ ಕೊಣತದ ತಟ್ಟಾನ ನಾಂಡ ಆಯ ಮೂಲು ಬರ್ತದ ಎಂಚ ಎಂಚಿನ ಮಲ್ಪ ಕೆಟ್ಟವು ಜೇನ ಅಂದೆ. ಅಂಚಾದ ಪುನಗ ಯಾನ್ ಫನ್ಪಿನಕ್ಕೆ ಏನು ఆయన ಎಂಚಿನ ಇತ್ತಲ್ಲ ಕಲ್ಪನ ಬಿಡು ಅಡೆಗೆ ಉಂತಲ್ಲ. ವಿಮಾನದ ಬೇಲೆ ಎಂಕ್ಲಾವು. ಎಂಚಿನ ವಿಮಾನ ಐತು ರಾದು ಬೋವಿ ದಾದ ವಿಮಾನ ಮಂಡ ಎಂಜಿನ ಮಗ ಅವು ಎಂಜಿನ ನೆಲಟೆ ಇಂಜ ಪೋಪಿನ ಜೋಕುಲು ಗೊಬ್ಬುನ ಒಂದು ಎಂಜನ ಆಂಡಂಜಿ ఇప్పుడు ಎಲ್ಲಿ ಮಗನ ಅಂದ ಒಂಜಿ ಬೆಲೆ ಅನ್ಪು ಎಂಜಲ ಒಂಜಿ ಆಸೆ ಉಂಡತ್ತ ನಿಕ್ಕಿ ನನ್ನ ಮಗ ಎಲ್ಲೇ ಪುನಗ ಯಾನ ಗೊಬ್ಬಿಯರ ಎಂದ್ ಕಣತದ ಕೊಡ್ತಿನ ಆಟಿಕೆಲ್ ಮಾತ ಉಲ್ಲ ಐನು ಒಂಜಿ ರಡ್ಡು ಕೊರ ರಡ್ಡು ಕೊರ್ಪ ಒಂಜಿ ವಿಮಾನ. ಕೊರ್ನಗ ಐಕೆ ನೀರು ತಲ್ಚುದು ಪ್ರೋಕ್ಷಣೆ ಮಲ್ತೆ ಕೊರ್ಪ ಮೇಲೆ ದಾದ ಅನ್ಪರ್ ಒಟ್ರಾಸಿ ಒಂಜಿ ಗೊತ್ತಾನ ಗೊತ್ತಾನ ಬರಿಕೊಳ್ ಗೊತ್ತಾನ ಚೆಂಬು ಹೈಕ್ಲ ತಲಿಪೋಡು. ಒಂದು ಇತ್ತ ಈ ಬತ್ತದು ಭ್ರಷ್ಟ ಈ ಮೇಕ್ ಫತ್ಯಾನೆ ಗೊತ್ತಾನ ನಗಲ ಮಿಗುಲು ಒಂಜಿ ಎನ್ನ ಮೇರು ನೀ ಮರದು ನರಮಾನಿಂದ ಆಯ್ಬೊಕ್ಕ ಅಂಜಾನ ಭವಿಷ್ಯದ ಬಗ್ಗೆ ಒಂಜಿ ಆಲೋಚನೆ ಅಂತ ಒಟ್ರಾಸಿ ಒಂಜಿ ಬೇಲೆ. ಆರಾಂದ್ಲ ಪ್ರಾಯದಾರ ಈರು ಓದುದಾರತೆ ಈರ್ನವಳು ಕಲ್ಪುನಗ ಎನ್ನಂಚಿನ ಸುಮಾರು ಜನ ಇದ್ದಾಳ ಅಂದು. ಈರೆಗ್ಲ ಮಡ್ಡೆ ಸಮಿತಿ ಅಂಚ. ಅವಳು ಓದುನಗ ನಂಗೆ ಕಲ್ಪಳಗ ದಾದ ಪೇರು ದಾದ ಅನ್ಪೇರು ನರಮ್ಮನೆಗ್ ಭೇದ ಇಪ್ಪೆರಲ್ಲಿ, ಜಾತಿ ಭೇದ ಧರ್ಮ ಭೇದ ತುಯ್ಯರಬಲ್ಲಿ. ಅಟ್ಟ ಜೋಕ್ಲೆಗ್ ಬೋಧನೆ ಎಪ್ಪಿಯರ ಅಲ್ಲಿ ಬೋಧ ಈ ಜನಕ್ಕೆ ಜನ ಏರ್ವಾಡಿ ಅವು ಐತ ಉಲಾಯಿ ಪಿದೈ ಬತ್ತುವಕ್ಕ ಎಂಕುಲು ಮಲ್ಲ ಜನ ಬುದಿಪ ಮಾರ್ಲೆ ಅದೇ ಒಂಜಿ ದೀವಡ ಬೊಡ್ಡು. ಅವು ಅಂಚೆ ನಿಂಬೆ ಅದಿಂದ ಮಂಡೆಡು ಮುಂಗೆ ಆಯ್ದಿನಿ ಒಡತ್ತಲೆ ಒಂಜಿ ದೀವಡ್ದು. ಏ ಒಡ್ಚಿ. ಇಂದ ಇಂದ ಮಗ ಈರ್ ಇಂಚನೆ ಮನ್ಪದಿ ಆಗಲ ಯಾನ್ ಪನ್ಪುನ ಕೇನಿ ಈ ಕೇನಿ ನರಮಾನಿ ಉಂಡತ ತಾರಿ ಕಂಡೊಗು ಮೂಜಿ ಬುಲೆ ಅಂದ್ ಮಂತೇರು ಲೆಕ್ಕೊಡ್ದೆಚ್ಚ ತಾರುಂಡತ ಕಂಡ ಐಟ್ ಮೂಜಿ ಬುಲೆ ದೆಪ್ಪೆರೆ ಆಪುಂಡು. ಹಬ್ಬ ನರಮಾನಿ ಏತು ತಗ್ಗಿ ಐಟ್ ದಾಲ ದಾ ನಂಕ್ ತಾಕಲ್ ಪನ್ನ ಮೇಟ್ ಬತ್ತನ ವಾತಿ. ಇಜ್ಜತ ಮಗ್ನ ಗುಜ್ಜು ಗುದ್ದು ಹೆಚ್ಚ ಆ ಜನ ಮಗೆ ತುಲಿ ರಾಪುಣ್ ತುಲಿ ಪನ್ಪುನ ಕೇನ್ಮೆ ಏಪಲ ಏರು ಗೊತ್ತುನ ಅಕ್ಕಲ್ನ ಮಿತ್ತು ಅಕ್ಕಲೆಗೆ ಧೈರ್ಯದ್ದನ್ನಕ್ಲಿ ಅಕ್ಕಲೇನು ಕಳು ಎಂದು ನೆಡ್ತುನೆ ತಾನು ಕಳ್ಳನಾದರೆ ಪರರ ನಂಬ ನಂಬ. ಇದು ನನ್ನ ಅಕ್ಕಲು ನೀರು ತೆಲ್ತೊಂದು ದಾಯ ಏರೆಗೆ ಅಕ್ಕಲ್ನ ಕುಟುಂಬದ ಅಕ್ಕಲೆ ನೀರು ತಲೆ ತೊಂಬು ಸ ಎಡಮೇಲೆ ಎಂಕ್ಲನೇ ಸುದ್ದ ಅದ್ದೆಂದು ಅಕ್ಕಲೆ ಗೊತ್ತು ನೈಕ ತಲೆ ತೊಂಬೋಪೇರು ಆತಿ. ಇಂದ ಐನ್ ಮತ ಅಲ್ಪ ಮತ ಬರಿ. ತಯಾರ್ ಮಾಡ್ಕೊ. ಅಣ್ಣ ಓ ಭಾರಿ ಖುಷಿ ಆತಿ ನಾನೇ ಎನ್ನ ಮಗೆ ಮುರಾಣಿ ಎಂದು ಪರಿಚಯ ನನ್ನತ್ತ ಹ್ಮ್. ಪರಿಚಯ ವಾತ ಜೋಕುಲು ಇಡ್ತಲ್ಲ ಹುಷಾರ್ಗೆ ಅಂದ. ಆತ ಬರ್ತುಕ ఆయన ದೂರ ಹೊಡ್ದು ಅಲ್ಪಾಡ್ದು ನಮ್ಮ ಅಲ್ಪ ಅಂಚಿದ್ದು ಲೆತ್ತೀರ ఆయన ಹಾ. ಲೆತ್ತದ ಬಂಡೇರಿ ಬೇಲೆದ ಇನ್ನಿತ್ತೆ ಅಕ್ಲಿ ಬೇಲೆ ಆ ಆಕಳು ಬೇಲೆಗ್ ಲೆತ್ತದ ಆಪುನ ನಾಯನ ಮಾತ ಪತ್ತೊಂಬ ಬಂಟೇರು ಒಂಜಿ ಈತು ಒಂಜಿ ಬಟ್ಟಿ ತುಂಬೊಂದು ಬೋತಿ ಆತ ಆ ಇನ್ನಿತ್ತೆ ಎಂಚಿನ ಆಪುನ ಎಂಕ ಅವು ಕತ್ತಲೆ ಆದತ್ತು ನಿದ್ರೆ ಎಲ್ಲ ಬಾರಿ ಬಾರಿ ಪುಟ್ಟಾಯಿ ದೇವೇರು ತೆಟ್ಟಿನ ಕೊರೆಯೀರು, ಪುಟ್ಟಾಯಿ ದೇವೇರು ತೆಟ್ಟಿನ ಕೊರೆಯೀರು, ಪಟ್ಟೋದ ಬದುಕು ಬರುವೀರು, ಓ ಬಾಲೆ ನಿಟ್ಟೇದ ಕಜ್ಜ ಕೊರುವೀರು, ಓ ಬಾಲೆ ನಿಟ್ಟೇದ ಕಜ್ಜ ಕೊರುವೀರು, ಓ ಬಾಲೆ ನಿಟ್ಟೇದ ಕಜ್ಜ ಕೊರುವೀರು. ತುಲಿ ಸಮಾಜ ಆಯ್ತಬ್ಬೆ ಎಂಚಿನ ಮಾತ ಪಾಡ ಬಾ ಎಂಕಿ ಇಂದು ದಾದ ಆಯ್ತು. ಇಂದು ಸಮವಸ್ತ್ರ ಎಂಕ್ಲ ಹಾ. ಯಾನ್ ಇಮಾನೋಡು ಚಾಲಕ್ಯತಿ ಬೊಕ್ಕ ಎಂಜಿನಾಕಿ ಇಮಾನೋಡು ಬುಡ್ಪುಣಿ ಯಾನ್ ಏರು ಇಮಾನ ರಾಪದು ಯಾನೆಲ್ಲೆ ತೋವಾರ ಏಪ ಜನಕುಲು ಏಪ ಏಪಲ ನಾನ ಬೇಲೆ ಆದಾಣ್ಯಕ್ಕೆ ಇವ್ರ ಮಣಿಪಂದುಗಳು ಮಾರೆ ಇಮಾನು ಮಾತ ಕೊನುದು ನನ್ನ ಉಂತಾಯರೆ ಮಿನಿ ಗೊತ್ತಾಯ್ತಿಂಡದ ಆಯ್ತ ಅಲ್ಪ ಮಾರೆ ಯಾನ್ ಇಂಚಿನ ಚೀಲೋಡು ಮಾತ ಒಪ್ಪುನ ಅತ್ತು. ಅವು ಇಮಾನ ಬುಡ್ಪುಣ ಯಾನ್ ಕಲ್ತೊಂದು ಲೆವಂಡು ಜಾ ಅಂದು, ಪರೀಕ್ಷೆ ಅಂದು ಅಂದು. ಅವು ಮುರಾನ ಅವೇ ಪರೀಕ್ಷೆ ಅಂದ I T ಯಾನ್ ಪ್ರಥಮ ಏನನ್ನು ಪಿದೈ ಉಡ್ದಾರು ಪಂಡ ಕಡಲ ಆಯರದ ದೇಶದಕುಲು ಅಗಲ ಆಯ್ಕೆ ಮಲ್ತೇರು ಅಂದ ಹಾ ಹಾ. ಆಯ್ಕೆ ಮಲ್ತದ್ದು ಸುರುಕ್ಕೆ 1,40,000 1,40,000 ಸಂಬಳ. ಎನ್ನ ಬಾಲೆ ರವಿರಾಜೆ ಎನ್ನ ಉಡಲ ಮಗರಾಜೆ, ಎನ್ನ ಬಾಲೆ ರವಿರಾಜೆ ಎನ್ನ ಉಡಲ ಮಗರಾಜೆ, ಎನ್ನ ಬಾಲೆ ರವಿರಾಜೆ ಎನ್ನ ಉಡಲ ಮಗರಾಜೆ, ಎನ್ನ ಉಡಲ ಮಗರಾಜೆ ಎನ್ನ ಉಡಲ ಮಗ. ಈರು ನೆಂಚಿನ ದಾದ ನಿಕ್ಕಲು ಮುಳ್ಳು ಮಾರಿಲೇರು ನಾ ನಿಕ್ಕಲು ಮಾರಿಲೆ. ಆ ಜನ ದೂಪೆದಡೆ ಬೊಂಡ ಕೊನೊಯ್ಲೆ ಕೊನೊಪ್ಪುಂಡು. ಬೊಂಡತ್ ಏರ ತೀರ್ಪು ಏರು ತೋಜುಂಡು. ದಾದ ಎಂದು ನಿನ್ನ ತುತ್ತೈತ ಮತ ತುಕ ಇಂಚಾನ್ಪು. ಈರ ಬೈಬಲ್. ಕೊನ ಅಂಚನೆ ಮುಂಚಿದ ಸಾಲದಲ್ಲಿ ಪೊಂತಲ್ಲ ಪೋ. ಏರ ಪರತಂಗಿ ಗುರ್ತಿನಿ ಬಾಡಿ. ಏ ಅವ ಅತ್ತೆ ನಿಕ್ಕಲ ಯೋಗ್ಯತೆಗೆ ಸರಿಯಾದ ಇಂಬಿಯಡ ಇಂಬಿಯ ಸಂಪಾದನೆ ಮಲ್ತದೇನು ದೂರ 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 ಉಂಟು ತುತ್ತೈತ ಮಾತ ಅಂಬಿ ಸಂಪಾದನೆ ಮಲ್ಪೆರ ಸಾಧ್ಯ ಅಜ್ಜಿ. ಸಂಪಾದನೆ ಯಾರ ಒಂಜಿ ಕೊರಿಯರಂದು ಬಂಡದ ಐನು ಮೂಲ ಪಾಡೋದು ಅಣ್ಣ ಬೇರೆ ಅಣ್ಣ ಅಣ್ಣ ದನಿಕುಲು ವಿಷಯ ಕೇಳಿ ಅದೇ. ಭಾರಿ ಖುಷಿ ಅತೆ. ಅದೇ ಖುಷಿ ಭಾರಿ ಇದಾನೆ. ಖುಷಿ. ಸುರುಕೆ ಕೊಂಚ ಆರು ಬತ್ತು ಈರು ಮಂದಿ ಅಂತಲೇ. ಓ ಅಣ್ಣ ಈ ದಾನೆ ಮಟೊಕ್ಕು ಸೇರಿಯನೆ ಒಲ್ಲ. ಅಂದ್ ಈ ಮಟೊ ಕಾರ್ ಬತ್ತು ಕಾರ್ ಬತ್ತು ಕಾರ್ ಹೊತ್ತ ಅವಲೆ ಅವಲೆ ಅಡ್ಡ ಎನ್ನತ್ತು ಪ್ರಾಯದಕಲ ಪ್ರಾಯದಾರನ ಪತ್ತೆ ಅವಲೆ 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 ಅಡ್ಡ ಪ್ರಾಯದಾರನ ಪತ್ತೆ ಯಾನಿತೆ ನಮ್ಮ ಅಲ್ಪ ನಮ್ಮ ಇಲ್ಲದ ಆಪೆದಾಡಿ ಬೇಲೆ ಒಬ್ನಾರ್ನ ಕಾರ್ ಬತ್ತೆ ಜಾ ಅಂದ್. ಯಾನು ಬೇರ್ದ ಕಾರ್ ಪತ್ತುವೆ ಆಂಡ ಎಂಚಿನ ಅಂದ್ ತೆರಿಪಾದ ಬತ್ತು ಆ, ಬತ್ತು, ಬತ್ತು, ನೇ ಓ ಈರೆಗಲ್ಲ ಗೊತ್ತಾಪುಜಿ ಇಂದು ಪ್ರಾಯದ. ತುತ್ತೈತದ ಮಟೊಕ್ಕು ಪೋದು ದಾದಲ್ಲ ಈ ಸನ್ಯಾಸತ್ವನ ಸ್ವೀಕಾರ ಮಾಡು. ಅಣ್ಣ ಭಾರತ ದೇಶೋಡು ಭಾರತ ದೇಶೋಡು ಒಟ್ಟುಗು 52 ಜನ ಆಯ್ಕೆ ಆತನಿ ಐಟ್ ಪಿದಾಯಿರುಗು ಬೈ ನಾನು ಮಟೊಕ್ಕ ಮಟಕತ್ತಿ ವಿಮಾನ ಬುಡಿಯಾರ ಏರ್. ಯಾನು ವಿಮಾನದ ಚಾಲಕಿ ವಿಮಾನ ಬೇರೆ ಇರ್ನ ಮಗೆ ಅವ್ವತ್ತ ಪರೀಕ್ಷೆ ಮಲ್ಪುಣಿ ಈ ವಿಮಾನ ಬುಡಿಯರೆ ಬುಡಿಯರೆ. ನಂಬು ನೇನು ಪನೋಡು ಈ ವಿಮಾನ ಬುಡ್ಪುಣು ಬುಡು ನಿನ್ನ ಅಮ್ಮೆರೆಗೆ ಪಿಂಡ ಬುಡ್ಪಿನ ಅಡೆ ಮುಟ್ಟಲ್ಲ ಈ ಎತ್ತ ಈ ನಮ್ನೆ ನೇ, ಇಂದು ಎನ್ನ ಅಮ್ಮೇರು ಬಾರ್ದನ ಸಮವಸ್ತ್ರ ಆಯ್ತಾ ಎಂಗ್ಲ ಐನ್ ಪಾಡೊಂದು ಉಳಾಯಿ ಪೋಣಗ ಐನ್ ಪಾಡೊಂದು ಬೋಡು ಬೊಕ ಐನ್ ದೆತ್ತೀತ್ ಅಲ್ಪ ಚಾಲಕ ಒಂಜಿ ಬೊಲ್ದುದ ಇಂದು ಕೊರ್ಪೇರು ಇಂಚಿನ ಪಾಡ್ನವು ಕೋರದ ಗುಂಟು. ಐನ್ ಪಾ ಕೋರದ ಗುಂಟು ಇರ್ನ ಅಣ್ಣ ಕೋರದ ಕುಂಟುని ಎಲ್ಲಿ ಅನ್ಪೊಡ್ಚಿ ಎಂಕ್ ಬೆಚ್ಚಾಪುನವು ಕೋರದ ಕುಂಟುಂದು ಏಪಲ ಎಲ್ಲಿ ಅನ್ಪೆರೆ ಕೋರದ ಕುಂಟುದ ಬಿಲೆ ಗೊತ್ತುಂಡ ಇರೆ ನಮ್ಮ ಕೆಲವು ಪಂಡಿಯಟ್ಟಿಗೆ ಅನ್ಪಿಜಾರೆ ತಾಯಾಗ ಬೊಲ್ದು ಕುಂಟು ಪಾಡ್ಯಾರ ಬೊಲ್ದು ಕುಂಟುದ ಬಿಲೆ ಎಂಚಿನ ಮಗ ಬೊಲ್ದು ಕುಂಟುದಾತ ಪವಿತ್ರ ನಮ್ಮ ಈ ಪ್ರಪಂಚೋಡು ಬೇತೆ ಉಳ ಎಂಜ ಬಂಡ ಐನು ತಯಾರು ಮಲ್ತನಾಗ ಯಾನ್ ಏರೆಗ್ ತಯಾರು ಮಲ್ತೊಂದುಲ್ಲ ಅಂದ್ ಗೊತ್ತುಂಡ ಇಜ್ಜಿ ಐನು ಮಾರು ನಾಯಗ ಅವು ಬೇರ ಐನು ದೆತೊನ್ನಾಯೆ ಪಾಡುಜಿ ಐನು ಕೊನದು ಏರೆಗ್ ಪಾಡುಂಡ ಏರಿ ಎಂಕ್ ಪಾಡಿಯರ್ ನಾಯಗ ಗೊತ್ತಾಪುಜಿ ಅಂಚಿತ್ನ ಮಹತ್ವತ್ನ ಒವು ನಮ್ಮ ಪ್ರಪಂಚದ ಬಂಡ ಬೊಲ್ದು ಗುಂಟು ಗೊತ್ತಾಂಡತೆ ಬೊಕ ಕೆಲವು ಸರ್ತಿ ನಮ್ಮರ್ದು ಎಲ್ಲಿ ಹಾಕಲ್ದಲ್ಲ ನಮ್ಮ ಕಲ್ತೋನಿಯರ ಏ ಕೆಲವು ಸರ್ತಿ ಎತ್ತು ಈರು ಮಸ್ತ್ ಕಲ್ಪೆರೆ ಸರಿ ಈ ಇತ್ತದಾದ ಯಾನು ವಿಮಾನ ಬುಡ್ಪುಡಿ ವಿಮಾನ ಬುಡ್ಪಿನಿ ಮಂಗು ಮಾಯಕ ಗೊಬ್ಬು ನಿನ್ನನೋ ಮಾಯಕ ಗೊಬ್ಬು ನಿನ್ನನೋ ಅಂಗ ಬಲ್ತೆ ಎನ್ನ ಆಸೆ ಇಂಗನಿಲ್ಲನ ಬೆರಿನ ಬೆರಿಪೆ ಬೋಲ ಸಂಬಳ ಮಂತಿಜಿ. ಏತುಂದು ಬಂಡ ಆ? ಏತುಂದು ಮಂಡಿಜೆ 1,45,000 ಹಾ ಸಂಬಳ ನಾಲ್ ತಿಂಗೊಲ್ದೇನು ಸೇರಾದ ನಾಲ್ದು ಬಂಡಿ ಅಣ್ಣ ಲೇ ಒಂಜಿ ಇಮಾನಡು 124 ಜನ ಕುಳ್ಳುವೆರು ಯಾನು ಪೋಪಣ ಇಮಾನ ಅಗಲೆ ನಾತ್ ಜನನು ಯಾನು ಕೊಣೋದು ಈ ದೇಶದ್ದು ಪಿದಾಯ್ ದೇಶಕ್ಕೆ ತೌಡು ಕಡಲ್ಡ ಮಿತ್ತೆ ಓಪುಣು ಗೊತ್ತಾನೆ ಇಮಾನ ಈರೆಂಚಿನ ಗೊಬ್ಬುಣ ಇಮಾನ ತಾ. ವಿಮಾನ ಪೋಪುಣು ಕಡಲ್ದ ಮಿತ್ತೆ ಅಂಡ ವಿಮಾನನು ಕೊಣಪ್ಪ ಎಂಚಂದೆ ಎಂಕೊಂಜಿ ಸಂಶಯ ಬರು ದಾಯಿಗೆ? ಬಲೆ ಆಯೆ ಕಲ್ತಿನೆನ್ನೆ ಇಲ್ಲ ಕಲ್ತಿದ್ದೀನಿ ಅತ್ತ ಆಯ್ಸ್. ನಿಕ್ಕೇತು ಸಂಬಳ ಅಯ್ಯ ಏತ್ ಬೇ? ಏತ್ 45 45 ಬೊಕ ಮುರನಂಡರು 1.5 ಲಕ್ಷ ಅಂದ್. ಒಂಜಾರು ಲಕ್ಷ ಅವು ಎಂದು ನಾಲ್ ತಿಂಗೊಲ್ದೇನು ಸೇರಾದ ಬಂತೀನಿ ಮಾರೆ ಮಾತಾ ನಿಕ್ಕಲು ಪಣ್ಣ 45,000 ಸಂಬಳನ ಎನ್ನ ಮಗಕ್ಕ 1 ಲಕ್ಷ ಅಲ್ಲ, 45,000. ನಲ್ವತ್ತೈಲ್ಲ ಓಲು ಓಲು. ಆಜಿ ತಿಂಗಳು ಕರಿಬೊಕ್ಕ ಸುರುಗು 38 ಅಂತ ಬೊಕ್ಕ ಐಟ್ಲ ಮುಗುಳೆಗ ತಿನಿಯರ ಮಧ್ಯಾಹ್ನ ಪೂರ ಮುಗುಳೆ ಕೊನೋಡು ಇಂದುಮೆ 1.5 ಲಕ್ಷ ಸೊನ್ನೆ ಎತ್ತು ಬರ್ಕೊಂಡು ಹೋ ದೇವ ಈರಿಗೆ ಅವಿನ ಬೊಕ್ಕ ಕಲ್ಪ ಆ? 40,000 ಒಂಜಿ ಲಕ್ಷ ನಲ್ಪ ನೆಂಪುದಿ ಸಾವಿರ ಒಂದಿನ ಸೊನ್ನೆ ಯಾವ ತೋರ್ಪು. ಯಾವ ಏತು ಮೂಜಿ ಸೊನ್ನೆನಾ ಒಂಜಿ ಬಾರ್ದು ನಾಲು ಬಾರ್ದು ಬುಕ್ಕ ಮೂಜಿ ಸೊನ್ನೆ ಇಪೆದ ಇಪೆದ ಮೇಕಿ ಅವು ಒಂಜಿ ನಾಲು ಸಾವಿರ- ಸೊನ್ನೆ ಊರು ಗೊತ್ತು ಅವು 14,000 ಆಯ್ನೆ ತಂಬೆ ನಾಲು ಸೊನ್ನೆ ಈರ್ಲ ರಾಜಂತ ಮಂಡೆ ಹಚ್ಚುತ್ತಿ ಇಂಕೊಂಜಿ ಸಂಶಯ ನಿನ್ನ ಮಗೆ ಏಪೊಲ ಈತ ಕಲ್ಪುಣಾತ ವಿದ್ಯಾವಂತೆ ಆವೈ ಅವಿ ಎನ್ನ ಲೆಕ್ಕುಡು ನಿನ್ನ ಬುಡೆದಿ ನಿನ್ನ ಫೆದ್ದಿನವಳು ಬಾಲಮಿನಿ ಪಗಾರ್ದು ನಾನು ಓ ದೇವ ಮುಗ್ಲಿಗ್ ಅವಂಜಿ ಅತ್ತೆ ಅಮ್ಮೆರ ಚರ್ಮ ಕುಟೀರೊಡಿತ್ತಿನ ಅವರಿಯಾಗ ಈತ ಒಂಜಿ ವಿದ್ಯಾವಂತೆ ಮಗೆ ಹುಟ್ಟೋಡುಂದ ಅಂಟ ದಾತನ ಒಂಜಿ ವಿದ್ಯಾವಂತೆ ಮಗೆ ಪುಟ್ಟು ನತ್ತಣ್ಣ ಬೊಕ್ಕ? ಯಾನ್ ಕಲ್ಪನೆ ಹಿಡ್ದು ಬುಕ್ಕಾಯ ವಿದ್ಯಾವಂತೆ ಆಯ್ನೆ ಆಂಡಲ ಅವು ಒಂಜಿ ಆ ಮೆದುಳುಗು ಅಂಚಿತ್ತಿನ ಮತ್ತ ಕ್ಲಿಷ್ಟಕರವಾಯಿನ ವಿದ್ಯೆಲು ಮತ್ತ ಪೊಗ್ಗೊಡು. ಪೊಗ್ಗುಂಡು ಪೊಗ್ಗುಂಡು ತುಲೆ ಏಪಲ ಉಂಡತೆ ಗುಲಾಬಿದ ಪೂಪು ನೊಲ್ಪ ಮುಳ್ಳುದ ಇಟ್ಟಿ ಎಡ್ಡೆದ ಇಟ್ಟು ಮಾತ ಎಡ್ಡೆಡ್ಡೆ ಕಾಯಿ ಆಪುನ ಈ ಸತ್ತ ಕಾಯಿ ಗೊತ್ತಾಂಡತೆ ಇಂಚಿತ್ತಿನ ಕಾಯಿ. ಪಟ್ಟದ ಎಗಿಲ ನಟ್ಟುನ ಸ್ಥಿತಿ ಬರುಯಾ ನರಮಾನಿ, ದೇವೆರು ಪಲ್ಪಿನ ಉಂಡುಂದು ನಂಬುಡುಯಾ ನರಮಾನಿ. ಪಟ್ಟದ ಎಗಿಲ ನಟ್ಟುನ ಸ್ಥಿತಿ ಬರುಯಾ ನರಮಾನಿ, ದೇವೆರು ಪಲ್ಪಿನ ಉಂಡುಂದು ನಂಬುಡುಯಾ ನರಮಾನಿ. ಕಾಸು ಮಲ್ಪುನ ಆಸೆನೆಯ ಆ ದೇವಿರಡ ನಟ್ಟೋನುಯಾ, ಕಾಸು ಮಲ್ಪುನ ಆಸೆನೆಯ ಆ ದೇವಿರಡ ನಟ್ಟೋನುಯಾ. ಪ್ರೀತಿ ತ್ಯಾಗೋಡು ಬದುಕಂಡ ಪುಂಡು ನಮ್ಮ ಪೊರ್ಲ ಜೀವನ. ಪಟ್ಟದ ಎಗಿಲ ನಟ್ಟುನ ಸ್ಥಿತಿ ಬರುಯಾ ನರಮಾನಿ, ದೇವಿರು ಪಣ್ಪಿನ ಉಂಡುಂದು ನಂಬುಡುಯಾ ನರಮಾನಿ. ದೇವಿರು ಪಣ್ಪಿನ ಉಂಡುಂದು ನಂಬುಡುಯಾ ನರಮಾನಿ. ಈರು ಎಕ್ಕಡೆ ಸುಮಾರು ಆಯರ್ ಪಣೊಂದುಲ್ಲ ನಿನ್ನಲೆ ಕತ್ತನ ಈ ನೆಟ್ಟು ಪುಟ್ಟುಂಡು, ನಿನ್ನಲೆ ಕತ್ತನ ಮಗೆ ಪುಟ್ಟನ ಇಂದೆ ಯಜಮಾನ್ರೆ ಏಪಲ ಏರು ಒಲ್ಪ ಪುಟ್ಟಿಯರು ಪನ್ಪುನ ಮುಖ್ಯತ್ತನ. ಕೆಸರಡು ಪುಟ್ಟುನ ತಾಮರದ ಪೂರ್ಣ ದೇವೇರ್ನ ಮುಡಿಕು ಕೊನೋದು ದೀಪೇರು ಅಂದೆ ಕಡಾಲ್ಡು ತಿಕ್ಕುನಂಚಿನ ಮುತ್ತು ದೇವೇರ್ನ ಕಿರೀಟ ಅವು ಒಲ್ಪ ಇತ್ತನು ಪನ್ಪುನ ಮುಖ್ಯತ್ತ. ಬೇರೆ ನಾನೊಂಜಿ ಗೊತ್ತುಂಡೆ ಎಂದ ಕಾಸುಂಡು ಎಂಕ್ಲ ಅಂಚ ಎಂಕ್ಲ ಇಂಚ ಅಂದ್ ಮನ್ಪರತ್ತೆ. ಇಂದು ಕಲಿಯುಗನ್ನ ನಮ್ಮ ಎಂಚೆಂಚಿನೇನು ಮಾತಾ ತೂತುಜ. ಒಂಜಿ ರಾತ್ರಿ ಬೊಲ್ಪ ಹೊಡ್ದನ ನಟ್ಟು ನಾಯಿ ಕೋಟಿದಾಯ ಆಯ್ನ ಗೊತ್ತುಜ ನಂಗೆ. ಇಮಣತ್ತು ನಾಯಿನ ಇಮಂಡು ಪೋದು ದೆಂಗದು ಕುಳ್ಳು ನಂಚಿನ ಕಾಲತ್ತನ್ನ ನಂಗೆ ಗೊತ್ತುಜ. ಮಾರ್ಗದ ಬರಿಟ ಅಂಗಡಿ ಒಂದು ಕೋಟ್ಯಾಧಿಪತಿ ಆಯ್ನ ಕತೆ ಗೊತ್ತುಜ. ಬೊಕ ಅಂದೆ ಚಿಂಗ್ರ ಅಂದೆ ನಾನೊಂಜಿ ಕೇಳ್ನೆ ಏಪಲ ಉಂಡತೆ ಯಾನ ಪಟ್ಟದಾಯ ಎಂದು ರಾಯರ ಬಲ್ಲಿ ಪಟ್ಟದಾಯಿಲ ನಟ್ಟು ನಂಚಿನ ಸ್ಥಿತಿ ಬರು ಕರ್ಮ ಪನ್ಪುನವು ಎರೆಲ್ನ ಬುಡ್ದು ಪೋತು ನರಮಣ್ಣನ ಜೀವನ ಪಂಡ ತೊಟ್ಟಿಲ್ದೆಲೆ ಕಣ್ಣ ಯಾನ್ ಇರೆ ಪನಿಯರೆ ಬಲ್ಲಿ ಇರು ದಾಯ ಪಂಡ ತೆರಿನಾರು ತೆರಿಯನ್ನಕಲೆಕ್ಕ ಎಂಕಲ್ನೆದುರು ನಾಟಕ ಮಲ್ತೊಂದುಲ್ಲಾರು. ತೊಟ್ಟಿಲ್ದೆಂಚ ಪಂಡ ಇನ್ನಿ ಮಿತ್ತುತ್ತನಾಯ ಎಲ್ಲ ತಿರ್ತು ಬರೋಡು, ಎಲ್ಲ ತಿರ್ತುತ್ತನಾಯ ಎಲ್ಲ ಇಂಜಿ ಮಿತ್ತು ಪೋವೋಡು. ಇಂದು ಜೀವನ ಚಕ್ರ ಅಂದ್ ನೆಕ್ಕು ಪನ್ಪುನನ್ನ ಅಂಚಪ್ಪುನಗ ಏರೆಲ್ನ ನಮ್ಮ ಎಲ್ಲೆ ಮಲ್ಪೆರೆ ಬಲ್ಲಿ ದೇವೇರು ಪನ್ಪುನ ಒಂಜಿ ಉಂಡು ನಮ್ಮ ನಂಬೋಡು ಅವು ಒಲ್ಪೊಂಡು ನಂಬೋಡು ನರಮಾನ್ಯನ ಆತ್ಮನೇ ದೇವೇರಿಂದ ಪಂಡೇರು. ಅಪ್ಪಗ ನರಮಾನ್ಯನ ಅಕ್ಕಲಕ್ಕನ ಉಲೈಡು ದೇವೇರುಂಡು. ಆ ದೇವೇರಿನ ನಮ್ಮ ಸಮಾಧಾನ ಮಲ್ಪುನ ಎಂಚ ಗೊತ್ತುಂಡೆ. ಗಂಗಸರ ಪರ್ದ ಬೋಡೈನಾಥ್ ತಿಂದುದ ನಾಲ್ ಜಂತ ಎದುರುಡು ನಮ್ಮ ಮಲ್ಲ ಜನಂದು ಪೋಂಡ ಆ ದೇವೇರಿನ ನಮ್ಮ ಕೈ ತೃಪ್ತಿ ಮಲ್ಪೆರೆ ಆಪುಜಿ. ಎದುರುದಾಯಗ ನಮ್ಮ ಕೈ ಮುಗಿನಗ ಆಯೆ ನಂಕ್ ಮುಗಿಪುನ ಕೈಯೇ ನಮ್ಮೊಳ ಇತ್ತಿನ ದೇವೇರಿಗೆ ನಮ್ಮ ಮಲ್ಪುನಂಚಿನ ಆರತಿ ಅನ್ನ. ಎದುರುದಾಯಗ ನಮ್ಮ ಎಂಚ ಪಾತಿರ್ಬ ಐಕಯ ಪ್ರತಿಯಾದ ಎತ್ತು ಪೊರ್ಲುಡು ಪಾತಿರ್ಬಿ ಅವು ನಮ್ಮ ದೇವರಿಗೆ ನಮ್ಮ ಮಲ್ಪವನಂಚಿನ ಅಭಿಷೇಕ ಅನ್ನ. ಅಂಚಾದ ಪುನಗ ನಮ್ಮ ಉಡಲ್ದ ದೇವರಿನ ನಮ್ಮ ಏಪ ತೃಪ್ತಿ ಮಲ್ಪುವ ನಮ್ಮ ಜೀವನಲ ಪೊರ್ಲುಡು ಪುಂಡು. ಅಂಚಾದ ನನ್ನ ಎಲ್ಲ ಹಿಡಿದು ಬೊಕ್ಕ ನನ್ನ ಎಂತು ಎರ್ತಿ ಕುಜಿ ಮಗೇನಲ್ಲೇ ತೋಪೆ ಎನ್ನ ಎನ್ನ ಕಣ್ಣು ಬುಲಪಾಯ ಚಿಂಕ್ರ ಯಾನಿ ಎನ್ನಿದಿತ್ತೆ ಸಮಾಜೋಡು ಯಾನೇ ಮಲ್ಲೆ ಎನ್ನಡ್ದು ಮಲ್ಲೆ ಏರ್ಲ ಇಜ್ಜೇರು ಅಂತಸ್ತದವಡು ಸಂಪತ್ತದವಡು ಯಾನೇ ಸರ್ವಶ್ರೇಷ್ಠ ಅಂದ್ ಎನ್ನಿದಿತ್ತೆ. ಅಂಡ ಸಮಾಜೋಡು ಪುಣ ಒಂದು ಎಲ್ಲ ವ್ಯಕ್ತಿಗಳ ಒಂಜಿ ಮಲ್ಲತನನ ಮೆರೆಪಾವುನಂಚಿನ ಯೋಗ್ಯತೆ ಉಂಡು ಆಯನ ಸಂಸ್ಕಾರೋಡು ಎಂಕ್ ಕಲ್ಪಾಯಿ ಎಂಚಿನ ವೆಪ್ಪಡು ಎನ್ನ ಬದುಕು ಒಂಜಿ ಪೊಸತ್ತು ಭಾಷ್ಯ ಬರೆಯಾಯಿ. ಅಂಚಾದು ಪುನಗ ಎನ್ನ ಕಣ್ಣು ಬುಲಪಾಯಿನ ನಿಕ್ಕು ಯಾನು ಶರಣು ಶರಣ. ಈರು ಹಿರಿಯಾರು ಈರಂಚಪುರ ಪನ್ನೆರ್ಲ ಬಲ್ಲಿ ಅಂಡ ಈರೆ ಗೊತ್ತಾಯಿನ ಒಂಜಿ ವಿಷಯ ಈರು ಪ್ರಯೋಜನ ಪಡೆಪರ್ನಾಂಡ ಈರ್ ನಮ್ಮ ಮಗಕ್ಕೆ ದಿನ ತೆರಿಪಾಲಿ ದಯಪಂಡ ಅಪ್ಪೆ ಅಮ್ಮಿ ಎಡ್ಡೆ ಸಂಸ್ಕಾರ ಕೊರಿಯಂಡ ಅಕ್ಲು ಎಡ್ಡೆ ಆಶೀರ್ವಾದ ಮಲ್ತೆಂಡ ಒಂಜಿ ಅವಕಾಶ ಬಾಲೆಗ್ ಕುರಿಯಂಡ ಆ ಬಾಲೆ ಏತ್ಮಲ್ಲ ಸಾಧನೆ ಮಲ್ಪೋಳಿ ಪನ್ಪುನೆಗ್ ಯಾನು ಸಾಕ್ಷಿ. ಎನ್ನ ಪಿರವಿತ್ತನಾರ ಎನ್ನ ಅಮ್ಮೇರು ಎನ್ನ ಎದುರಿತ್ತನಾರ ಎನ್ನ ಗುರುಕುಳು ಮಾತೆಲ್ಲ ಸರಿ ಇತ್ತನಿಡ್ ಯಾನ್ ಇನಿ ಮಲ್ಲ ಜನಾತೆ. ಅಂಚಾದ ನಮ್ಮ ನಂಜಿ ಕಾರಣತ್ತು ನಮ್ಮ ನಮ್ಮ ಜೋಕುಲೇನು ಸಮಾಜ ಒಂಜಿ ಎಡ್ಡೆ ಆಸ್ತಿ ಅದು ತಯಾರು ಮಲ್ಪೊಡಾಯಿನ ಅಮ್ಮನ ಕರ್ತವ್ಯ. ಅಣ್ಣ ಕಡೇಕೆ ಆನಂಜಿ ವಿಷಯ ಪನ್ನೋಡ ಇಂಬಿಯೆ ಜೋಡು ಪೊಳ್ಳೊಂದಿತ್ತನ ಮಗೆ ಇಂಬಿಯಾಗ ನಿತ್ತನ ಏರ್ಲ ಎಲ್ಲೆ ಮಲ್ಪೊಡೊಂದಿದ್ದಿ ಇಂಬಿಯ ಇತ್ತೆ ಎನ್ನಿ ಅತ್ತನ ಎಲ್ಲ ಇಮ್ಮನ್ಯ ಇಮ್ಮಂದ ಬೇಲೆ ಪೊಂಡ ಕುಡ ಜೋಡು ಪೊಳ್ಳುವೆ. ಆಂಡ ನಿಕ್ಲೆ ಕತ್ತನ ಕೆಲವು ಬರಿಟುಂತುದು ನೆರ್ಪುನಕ್ಲು ಎಂಚಿನ ಗೊತ್ತುಂದು ಅಕ್ಲೆಡ್ದು ಒವ್ಲ ಆಪುಜಿ ಬರಿಟುಂತುದು ನಂಜೇ ಕಾರಣ ಬುಡ್ಡ ಎಂಚಿನ ಮಲ್ಪೆರ್ಲ ಆಪುಜಿ. ಅಪಗಂಡ ನಮ್ಮ ದಾದ ತೆರಿಯುಂಡು ಪಂಡ ನನೋರಿ ಮಲ್ಪುನ ಎಡ್ಡೆ ಬೇಲೆಗ್ ನನೋರಿ ಎಡ್ಡೆಪ್ಪು ಆನಗ ನಮ್ಮದು ಒವು ಮಲ್ಪೆರ ಇದಿನ ಬಾಯಿ ಮುಚ್ಚಿದ್ದು ಬೀಲಾಡಿಕ್ವಾರ್ದು ಕುಲ್ಲೋಡಣ್ಣ ನಂಜಿ ಕಾರು ನತ್ತು ಆ ಒಂದ ಇತ್ತೆ ಅವು ಯಾನು ಮಗಕ್ಕೆ ಬೇಲೆ ತಿಕ್ಕಂಡ ಸುರು ಕೊಂಜಿ ಗಮ್ಮತ್ ಮಲ್ಪೊಡ್ದು ಒಂತೆ ದುಡ್ಡು ಒಟ್ಟು ಮಲ್ತದ ಇತ್ತೆ ನಮ್ಮ ಒಂಜಿ ಆಯ್ನಾತ್ ಮಲ್ಲ ಒಂಜಿ ಉಪಾರ ಮಂದಿರಗು ಪೋದು ಮಗ ಎಂಚಿನ ಮಾತ ಬೋಡು ಮಾತ ಎನ್ನ ಬಾಲೆ ರವಿರಾಜೆ ಎನ್ನ ಉಡಲ ಮಗರಾಜೆ ಎನ್ನ ಬಾಲೆ ರವಿರಾಜೆ ಎನ್ನ ಉಡಲ ಮಗರಾಜೆ ಎನ್ನ ಉಡಲ ಮಗರಾಜೆ ಎನ್ನ ಉಡಲ ಮಗರಾಜೆ. ಜಯ ದುರ್ಗೆ ಜಯ ದುರ್ಗೆ ಜಯ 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 ದುರ್ಗೆ ಜಯ ದುರ್ಗೆ ಜಯ ದುರ್ಗೆ ಜಯ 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 ದುರ್ಗೆ. ಮಹಿಷಮರ್ದಿನಿ ಅಹಿತ ಭಜನಿ ಸುಜನ ರಾಜನಿ ಪಾಲಯ ಮಾ. ಮಹಿಷಮರ್ದಿನಿ ಅಹಿತ ಭಜನಿ ಸುಜನ ರಾಜನಿ ಪಾಲಯ ಮಾ. ಮಹಿಷಮರ್ದಿನಿ ಅಹಿತ ಭಜನಿ ಸುಜನ ರಾಜನಿ ಪಾಲಯ ಮಾ. ಜಯ ದುರ್ಗೆ ಜಯ ದುರ್ಗೆ ಜಯ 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 ದುರ್ಗೆ ಜಯ ದುರ್ಗೆ ಜಯ ದುರ್ಗೆ ಜಯ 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 ದುರ್ಗೆ ಜಯ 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 ದುರ್ಗೆ ಜಯ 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 ದುರ್ಗೆ. ಕರದಳು ಬರಲು ಗುಜರಾರಿಗೆ ಅರುಜದಿ ಬಗುತರ ಬೊರೆವ ಬಗೆ ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಗಮನಗೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗಿ. ಯಕ್ಷ ತೆಲಿಕೆ.